ಮಂದಾರ ಪ್ರತಿಷ್ಠಾನ ಎನ್ನ ಬಾರಿ ಆತ್ಮೀಯವಾಯಿನಂಚಿನ ಪ್ರತಿಷ್ಠಾನ. ತುಳು ಭಾಷೆದ ಬಗ್ಗೆ ಒಂಚೂರು ಗೇನ ಕೊರ್ನಂಚಿನ ಒಂಜಿ ಪ್ರತಿಷ್ಠಾನದ ಪನೊಲಿ ಕೋಡೆ ಬೋನೇಂದ್ರ ಕಾಲೇಜಿದ ಮಾಜಿ ಪ್ರಾಂಶುಪಾಲರಾಯಿನ ಪ್ರೊಫೆಸರ್ ಪದ್ಮನಾಭ ಬೆಳ್ಳಿ ಮೇಲೆ ಫೋನ್ ಮಲ್ತೇರಿ. ಇದು ತುಳುಟ್ಟುಲ ಎಂಚ ಬಾರಿ ಪೊರ್ಲುಡು ಬರೋಂದುಂಡು ಅವು ಎಂಚ ನಿಕ್ಲು ಅಭ್ಯಾಸ ಮಲ್ದಾರಂದು ಐಕೆ ಅನ್ಪಂಡು ಎಂಕಲ ಮಂದಾರ ಪ್ರತಿಷ್ಠಾನದೊಟ್ಟು ಮಸ್ತ್ ತುಳುಕು ಸಂಬಂಧಪಟ್ಟನ ಬೇಲೆಯನ್ನು ಮಲ್ತದ್ದು ಆ ಪುಸ್ತಕಗಳನ್ನು ಓದುವುದು ತುಳುತ ಬಗ್ಗೆ ಒಂತೆ ವಿಶೇಷವಾಯಿನ ಗೇನ ಬರ್ತೇನೆ ಅಂಚನೆ ಇನ್ನು ಮಂದಾರ ಪ್ರತಿಷ್ಠಾನಲ ನಮ್ಮ ಒಟ್ಟಿಗೆ ಉಂಡು. ಡಾಕ್ಟರ್ ರಾಜೇಶ್ ಆಳ್ವೇರು ದಯಮಲ್ತಿ ವೇದಿಕೆ ಬರುಡು ಬೊಕ್ಕ ಡಾಕ್ಟರ್ ರಾಜೇಶ್ ಭಟ್ರು ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರು ಬೊಕ್ಕ ತುಳು ಮಹಾಸಭೆದ ಪುತ್ತೂರದ ಸಂಚಾಲಕಿ ಬೊಕ್ಕ ಮಂದಾರ ಪ್ರತಿಷ್ಠಾನದ ಅಮ್ಮಲ ಬರುಡು ವೇದಿಕೆಗೆ ನಾನು ಲೆತ್ತೊಂದುಲ್ಲೆ ಎಂಕ್ಲ ಅಂದೆ ಮಗಲಿನ ಹರಿಣಾಕ್ಷಿ ಮೇಡಮ್ ವೇದಿಕೆಗೆ ಬಲೆ ಹರಿಪ್ರಸಾದ್ ಲ ಬುಕ್ಕ ಮಂದಾರ ಪ್ರತಿಷ್ಠಾನದ ಪ್ರಮೋದ್ ಸರ್ಫೆಲ ವೇದಿಕೆಗೆ ಬರೋದಕ್ಕೆ ಏನೊಂದಿಲ್ಲ. ಪ್ರಪ್ರಥಮವಾದ ದೀಪ ಪ್ರಜ್ವಲನೆ ಮಲ್ತದ್ದು ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ಪೊಡೊಂದು ಡಾಕ್ಟರ್ ರಾಜೇಶ್ ಭಟ್ಟಡಕ್ಕೆ ಏನೊನ್ವೆ ತುಳುವ ಸಂಘದ ಜಯರಾಮ್ ಭಟ್ರು ವಿಷ್ಣು ಭಟ್ರು ಉಪ ಪ್ರಾಂಶುಪಾಲರು ಡಾಕ್ಟರ್ ವಿಜಯ್ ಕುಮಾರ್ ಮಳ್ಳಾಯರು ವೇದಿಕೆಗೆ ಬರೋಡು. ಪ್ರೊಫೆಸರ್ ವಿಷ್ಣು ಭಟ್ರು ಬುಕ್ಕ ಮಂದಾರ ಪ್ರತಿಷ್ಠಾನದ ದಯಮಲ್ತು ವೇದಿಕೆಗೆ ಬಲೆ ಉದ್ದೀಪನ ಮಲ್ತದು ಸುಗಿಪು ದಿನಿಪ ಕಾರ್ಯಕ್ರಮ ನಡಪುಂಡು ಬುಕ್ಕ ಸಭಾ ಕಾರ್ಯಕ್ರಮ ಉಪ ಪ್ರಾಂಶುಪಾಲರಾಯಿನಂಚಿನ ಡಾಕ್ಟರ್ ವಿಜಯ್ ಕುಮಾರ್ ಎಂ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮನು ಉದ್ದೀಪನ ಮಾಡ್ಕೊಳ್ತೀವಿ. ಮಂದಾರ ರಾಮಾಯಣದ ಒಂಜಿ ಭಾಗ ತೊಳುತ ಅಜ್ಜರೆ ಸಾಲೆ ಪನ್ಪು ನಾವು ಎಂಚಿನ ನಿಕ್ಲೆ ಬುಕ್ಕನೆ ತೆರಿಯೋನ್ಲೆ ಆಯ್ತಾ ಸುಗಿಪು ದುನಿಪು ಮಲ್ಪೆರೊಲ್ಲೇರು. ವಿದ್ಯಾರ್ಥಿಗಳಿಗೆಲ್ಲ ಅಟೆಂಡೆನ್ಸ್ ಇದೆ, ಲಾಸ್ಟಿಗೆ ಅಟೆಂಡೆನ್ಸ್ ಹಾಕಿ ಹೋಗಬೇಕು, ಎಲ್ಲರೂ ನೆನಪಿರಲಿ. ವೇದಿಕೆಗೆ ಆಹ್ವಾನಿಸ್ತೇನೆ. ಶ್ರೀ ಗುರು ಗಣಾಧಿಪತಯೇ ನಮಃ.
ಗುರಿಕಾರೆ ಪುಂಡು ಗುರಿಕಾರೆ ಮಲೆ ಮಗಳೇ ಮೋಕೆದ ಬಾಲೆಗೆ ಉಂಡೆ ಚಕ್ಕೂಲಿ ದರ್ತೆದಾನೆ ಮೋಣೆ ಉಂಡೆ ಚಕ್ಕೂಲಿ ದರ್ತಿದಾನೆ ಮೋಣೆ ಮೋಕೆದ ಬಾಲೆ ಊಡೆ ಚಕ್ಕುಲಿ ದರ್ತಿದಾನೆ ಮೋಣಿ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ತೋಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆ ಪುಕಳೆದು ಪುಂಡು ಗುರಿ ಕಾರೆ ಮಲೆ ಮಗಳೇ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆಗೆ ಸೇರಿಕೆದ ಮಾತೆರೆ ಗ್ಲಾಸ್ ಮೇಲೆ ಅಂಚನೆ ಎನ್ನೊಟ್ಟಿಗೂ ರಂಗಿತವಾದ ಈ ಕೇಶವ ಭಟ್ರು ಬರೆಯಿನ ರಾಮಾಯಣನು ಪಂಪಿನ ರಚನಾ ಚಿದ್ಗಲ್ ಅರೆಗ್ಲ ಐತೊಟ್ಟಿಗೂ ಮದ್ದೋಳಿಡು ಸಹಕಾರ ಕೊರಪಿನಂಚಿನ ಚಂದ್ರಶೇಖರ್ರಿಗೆ ಯಾನು ದುಂಬಾತ್ ಎನ್ನ ನಮಸ್ಕಾರನು ಸಲ್ಲಿಸಾವೊಂದು ಹೇಳಿದ ಬೊಕ್ಕ ಮಂದಾರ ಕೇಶವ ಭಟ್ರೆನ ದಿವ್ಯ ಆತ್ಮನು ಮನಸ್ಸಿಡೆ ನಿಯೊಂದು ಈ ಇನಿತ್ತ ಕಾರ್ಯಕ್ರಮಗೂ ಎದುಕು ಮಲ್ಪೆ ಇಂಬೇನೋ ಒಂಜಿ ರಾಮಾಯಣ ಶುರು ಅಂಡಂದು ಪನಡೆ ಅಬ್ಬೊಂಜಿ ಪಾತೆರ ಉಂಡು ಎಂಚಿನಾಣ್ಲ ಪಾತೆರುಂಡ ಅಲ್ಪಡ್ದು ಮುಲ್ಪಡ್ದು ಮಾತ ದೆತ್ತೊಂದು ಉದ್ದೋಗು ಪಾತೆರೊಂದು ಪೊಂಡ ಐಕ ರಾಮಾಯಣ ಅಂದು ಪನ್ಪೇರು ಅವು ವ್ಯಂಗ್ಯಾರ್ಥುಡು ರಾಮಾಯಣ ಅಂದು ಪನ್ಪನಿಯ ತಂದೆ ನಿಜವಾದ ರಾಮಾಯಣ ಪನ್ಪನೇನು ಮಸ್ಕರಿ ಮಲ್ಪನ ಹೊತ್ತವು ಮೂಲು ವಾಲ್ಮೀಕಿ ಮುನಿಕುಲು ಬರೆಯಿನ ರಾಮಾಯಣನು ಮಂದಾರ ಕೇಶವ ಭಟ್ರು ಬರಿತೇನೆ ಅಪ್ಪಗ ವಾಲ್ಮೀಕಿಲೇನ ರಾಮಾಯಣನೇ ಮೇರೆ ತರ್ಜುಮೆ ಮಲ್ತೆರೋ ತುಳುಕುಂದು ಕೆಂಡ ಅಂಚತ್ ಕಾವ್ಯ ಒಂಜಿ ಪ್ರತಿಕಾವ್ಯ ಸೃಷ್ಟಿ ಮಲ್ಪನ ಒಂದು ಪನ್ಪೇರು ಪಂಡ ಒಂಜಿ ಕಾವ್ಯ ಬೇತೊಂಜಿ ರೂಪಡು ಬತ್ತಂಡ ಇತ್ತೆ ಕನ್ನಡಡು ರಾಮಾಯಣಕ್ಕೆ ಏನಾಗ ನಿಕ್ಲೆಗೆ ಹಾಕೊಂಡು ಅಲ್ಪ ಇತ್ತಿನ ಮಾತ ಪಾತ್ರರು ಹನುಮಂತೆ ಆವಡು ರಾಮೆ ಆವಡು ಲಕ್ಷ್ಮಣೆ ಆವಡು ವಿಭೀಷಣೆ ಆವಡು ರಾವಣೆ ಆವಡು ಮಾತಿರ್ಲ ಕನ್ನಡದ ಹಾಕ್ಲಂದು ನಮ್ಮ ಮನಸ್ಸಿಗೆ ಹಾಕೊಂಡು ಅಂಚ ಆವಡು ಸರಿಯಾದ ಬರೆಯಂడి ಇತ್ತೆ ಮೂಲು ಮಂದಾರ ಕೇಶವ ಭಟ್ರು ಬರೆಯಿನ ರಾಮಾಯಣ ನಿಕ್ಲು ಓದುಂಡ ಐನ್ ಕೇಂದ ನಿಕ್ಲಿಗೆ ಆಪುಂಡು ಮುಕ್ಲು ಮಾತ ವಾಲಿ ಆವಡು ಹನುಮಂತೆ ಆವಡು ರಾವಣೆ ಆವಡು ರಾಮೆ ಆವಡು
ಮಾತೆಲ್ಲ ಈ ತುಳುನಾಡದು ಪುಟ್ಟು ಬುಳೈನಕ್ಲು ಮುಲ್ಪನೆ ನಡತಿನ ಕತೆ ಪಂಡದು ಕಣ್ಣು ಕಟ್ಟುಂಡು ಅಂಚ ಏರು ಬರೆಪ್ಪೇರೋ ಅಕ್ಲೇ ನಿಜವಾಯಿನ ಕವಿಕ್ಕುಳು ತಂದಿತ್ತಂಡ ಆಯ್ನ ಅಂಚನೆ ತರ್ಜುಮೆ ಮಲ್ತಂಡದಾದ ಉಂಡೈಟ್ ಅಂಚ ಮಂದಾರ ಕೇಶವ ಭಟ್ರು ಬರೆತೇರು ಮೂಲು ಮಹಾಛಂದಸ್ಡು ಆರು ಬರೆತೇರು ಮಹಾಛಂದಸ್ ಪಂಡ ನಿಕ್ಲೆಗೆ ಅರ್ಥ ಆವಂದಿತ್ತಿಂಡ ಪನ್ಪೆ ಕುವೆಂಪು ಬರೀನ ರಾಮಾಯಣ ದರ್ಶನಂ ಅವು ಮಹಾಛಂದಸ್ ಐನು ಮೂರು ಲಲಿತ ಛಂದಸ್ಸಂದು ಮೇಲ್ ಬಂತೀರು ಕೇಶವ ಭಟ್ರು ತೊಂದರೆ ಅಂಚನೆ ಬೆರಳಿಗೆ ಕೊರಳಿಗೆ ಕುವೆಂಪುರೇನು ಬೊಕ್ಕ ಗೋವಿಂದ ಪೈಕ್ಲೆನ ಗೋಲ್ಗೊಥ ವೈಶಾಖಿ ಇಂದು ಮಾತ ಮಹಾಛಂದಸ್ಸುಡು ಬರೀ ಈ ಮಹಾಛಂದಸ್ಸುಡು ಬರೆಯಿಂದ ಐಕ್ ಪ್ರಾಸೋಲು ಇಜ್ಜಿ ಪಾದದ ನಿಯಮ ಅಂದದಲ ಇಜ್ಜಿ ಉದ್ದೋಗು ಬರೆಯೊಂದು ಪೋಪೇರು ಅಂಚ ಪೋನಾಗ ಐನೈನು ಮಾತ್ರ ಬಂಡ ಟ್ಯಾಬ್ಲೆಟ್ ಹತ್ತು ನೆಂಪುದಿ ಓನ್ಲೆ ಐನೈನು ಅಕ್ಷರ ಕಾಲ ಇಂಚಿತ್ತಿನ ಐನೈನು ಅಕ್ಷರ ಕಾಲದ ಒಂಜಿ ನಿಯಮ ಅಂಚ ಬರೆಯೊಂದು ಪೋಯಿ ಕಾರಣ ಇಂದೇನು ತಾಳೋಡು ಪನಿಯರ ಬಾರಿ ಭಂಗ ಹಾಕೊಂಡು ಇತ್ತೆ ಪಂಡಿನ ಹೊತ್ತು ಇಂದು ಮಂದಾರ ಕೇಶವ ಭಟ್ರು ಸುರುಕು ಬರೀನವು ಅವು ರಾಮಾಯಣದ ಉಲಾಯಿ ಹತ್ತು ಪಿದಾಯಿ ಈ ರಾಮಾಯಣದ ಉಲಾಯಿ ಹೊತ್ತಿನ ಹೊತ್ತು ರಾಮಾಯಣ ಶುರುವಾತಿ ಜೀತೆ ಆ ಪುಸ್ತಕದ ಸುರುಕು ಬರೀನ ಒಂಜಿ ಸ್ತುತಿ ಪದ್ಯ ಆಯ್ದ ಬೊಕ್ಕ ರಾಮಾಯಣ ಶುರುವಾಯಣದ ಬೊಕ್ಕ ಅಂಚ ಇಜ್ಜಿ ಮಂದಾರ ಕೇಶವ ಭಟ್ರು ರಾಮನು ತೂಪಿನ ವಿಧಾನ ಪಂಡ ಆಯ್ ದೇವೇರು ಪಂಡದ ತೂಪಿನ ಹೊತ್ತು ನರಮಾನಿ ಪಂಡದ ತೂಪಿನವು ತುಲೆ ಏಪೊಲ ರಾಮಾಯಣಡು ರಾಮನ್ ಎಂಚ ತೂವೋಡು ನಮ್ಮ ಪಂಡ ನರಮಾನಿ ಅದು ತೂವೋಡು ದೇವರಾದ ತೂಪಿನ ಹೊತ್ತು ದೇವರಾದ ತುಂಡ ಬೊಕ್ಕ ದಾದ ಉಂಡವು ನ ದೇವಚರಿತಂ ಚರೇತ್ ಅವು ದೇವರಿಗೆ ಅವು ನಮ್ಮಡದು ಬಲ್ಲಿಂದ ನಮ್ಮ ಪ್ರಪಂಚನ ಅಂಚ ಅದು ದೇವರದ್ದು ಎಂಚ ಈ ದೇವರದ್ದು ಹೂವು ಆಪುಂಡೋ ಅವು ನಮ್ಮಡ್ದು ಆವಂದು ಅಂಚ ಅದು ರಾಮನ ದೇವರನ್ನು ತೂವಡೆ ನರಮ್ಮನಿಂದು ತೂಲೆ ರಾಮನೇ ಪಂತೆ ರಾಮಾಯಣ ವಾಲ್ಮೀಕಿ ರಾಮಾಯಣ ಆತ್ಮಾನಂ ಮಾನುಷಂ ಮನ್ನಿ ರಾಮಂ ದಶರಥಾತ್ಮಜಂ ಏನನ್ನ ನರಮನಿ ಎಂದು ಏನೇನು ಉಣ್ಮೆ ರಾಮೇನೇ ತನ್ನಂತ ನರಮನಿ ಎಂದು ಎನ್ನೊಂದಿ ಬುಕ್ಕ ನಮ್ಮ ಎಂಚ ಅಂಚನೆ ನೋಡಿ ಅಂಚೆ ಎನ್ನದು ನಿಕ್ಲೆ ರಾಮಾಯಣನು ಓದೊಂದು ಪೋನಾಗ ಕೇರಿಗಾನಾಗ ನಿಕ್ಲೇನ ಮನಸ್ಸರು ಓಲಾನ್ಲ ಓ ಇಂಬೆ ದೇವೇರಂದ ಬತ್ತಂಡ ಅವು ಸರಿ ದಾಯಪಂಡ ನರಮಾನಿ ಅರ್ದು ಇತ್ತಲಾ ತೀರುಂಡ ಮಾನವತ್ವದಿಂದ ದೈವತ್ವದೆಡೆಗೆ ಒಂದೊಂದು ಪಾತೆರ ಉಂಡತ್ತು ನರಮಾನಿ ಆದಿತ್ತು ದೇವರನ್ನ ಮಟ್ಟುಗು ಏರು ನಾವು ಅವು ಮಲ್ಲ ಸಂಗತಿ ಅಂಚಿತ್ತಿನ ನದಕ್ಕೆನು ಮೂಲು ರಾಮೆ ತೋಜ್ಪಾದ ಕೊರತೆ ಪನ್ಪಿನವು ನಂಕ ತೆರೆಯುಂಡು ಅಂಚ ಅಯೋಧ್ಯದ ಅರಸು ದಶರಥೆ ಈ ದಶರಥೆ ಸುಮಾರು ವರ್ಷ ಪಾಕ ವರ್ಷ ಜೋಕ್ಲಿಜ್ಜಂದೇ ಭಾರಿ ಬೇಜಾರೊಡಿತ್ತೆ ನನ್ನ ದುಂಬುಗು ಈ ಪಟ್ಟದ ಮಣಿಕೇರು ಇಂಚ ಆಲೋಚನೆ ಡಿಪ್ನಾಗ ವಸಿಷ್ಠರು ಪಂಡಿರು ಒಂದು ಐಕೊಂಜಿ ಕೆಲಸ ಮಲ್ಪುಗನಮ್ಮ ಪುತ್ರ ಕಾಮೇಶಿ ಪನ್ಪುನ ಒಂಜಿ ಯಾಗ ಉಂಡು ಆ ಯಾಗ ಮಲ್ತಂಡ ನಿಕ್ಕು ಜೋಕಲಾಪುಂಡು ಒಂದು ಪಂಡೇರು ಇಂದು ಮಾತ ವಾಲ್ಮೀಕಿ ರಾಮಾಯಣ ಬತ್ತನವು ವಾಲ್ಮೀಕಿ ದುಂಬು ಬೇಡವೇ ಆದಿತ್ಯನಾಯೆ ಅಂಚಿತ್ತಿನ ಬೇಡವೇ ಸಪ್ತ ಋಷಿಕುಲೆನ ಅನುಗ್ರಹೊಳದಾದ ಬೊಕ್ಕ ಮಹಾಕವಿಯಾದ ಉದಿತು ನಾವು ಅಂಚ ಬರೇನಾಗ ಆಯಲಕ್ಕೇನುವೆ ನಾರದೆರಡ ಕೋನ್ವಸ್ಮಿನ್ ಸಾಂಪ್ರತಂ ಲೋಕೆ ಗುಣವಾನ್ ಕಶ್ಚ ವೀರ್ಯವಾನ್ ಧರ್ಮಜ್ಞಶ್ಚ ಗುಣಜ್ಜಶ್ಚ ಸತ್ಯವಾಕ್ಯೋ ದೃಢವ್ರತಃ ಇಂಚಕ್ಕೇನುವೆ ದೇವರನ ಕತೆ ಬೋಡೊಂದು ಕೇನ್ನೆ ಅತ್ತು ಕೋನ್ವಸ್ಮಿನ್ ಸಾಂಪ್ರತಂ ಲೋಕೆ ಇತ್ಯದ ಕಾಲುಡು ಲೋಕುಡು ಏರುಳ್ಳೇರು ಗುಣವಾನ್ ಕಷ್ಟ ವೀರ್ಯವಾನ್ ಗುಣ ಇತ್ತಿನಾಯೇ ಆವಡು ಅಂಚನೆ ತಂಕ ಇತ್ತಿನಾಯೇ ಆವಡು ಸಾಮರ್ಥ್ಯಗೆ ಇತ್ತಿನಾಯೇ ಆವಡು ಐತ ರೀತಿದೆ ಧರ್ಮಜ್ಞಶ್ಚ ಸತ್ಯವಾಕ್ಯೋ ದೃಢವ್ರತಃ ಪಣ್ಣಿನ ಪಾತಿರನ್ನು ನಡಪ ಒಂದು ಪೋಪಿನಂಚಿನ ಒಂಜಿ ದೃಢ ನಿಶ್ಚಯ ಬೋಡು ಅಂಚಿತ್ತಿನ ರಮಾಯಿ ಏನಂದಕ್ಕೆ ನಗನಾರದೇರ್ ಕತೆ ಪನ್ಪೇರು ಬೊಕ್ಕ ಅವೇನು ಬರೀ ಒಂದು ಪೋಪೇರು ಹೆಚ್ಚಿಗೆ ಪನಿಯರ ಮೂಲ ಅವಕಾಶ ಇಜ್ಜಿ ಮೂಲು ಪದ್ಯ ಪನ್ಪಿನಾರು ಒಂಜಿ ಹೊಂದಾಣಿಕೆ ಮಲ್ತದ ಬೇತೆ ತಾಳೋಡ್ಲ ಪನ್ಪೇರು ದಾಯಪಂಡ ಒಂಜೇ ತಾಳೋಡು ಒಂಜೇಗ ತಿಟ್ಟು ಪೋಂಡ ನಿಕ್ಲಿಗೆ ನೀರಸ ಹಾವು ಪದ್ಯ ಪನ್ಪಿನೆಕ್ಕೆ ಬೋಡಾದು ಮದ್ದೊಳಿದಾರಲ ಬತ್ತೇರು
ಅಂಚ ಇಂದೊಂಜಿ ಹೊಂದಾಣಿಕೆದ ಪದ್ಯ. ಅಂಚ നടത്തുണ്ട് പുത്രകാമേഷ്ടി ആണ്ട്. ആ പുത്രകാമേഷ്ടി നടത്ത് 4 ബാലലായ ദശരഥക്ക് 4 ബാലലായ ಅರಂತಡಿಡು ಪೊಲ್ಸು ಉದಿತುಂಡು ಜೋಕ್ಲು ದಿಂಜಿಯು ಜೋಕ್ಲೇನ ತೆಲಿಕೆ ನಲಿಕೆಡು ಇಡೀ ಅರಮನೆಡು ಸಂತೋಷ ನಿಲೆಯಾಂಡು. ಇಂಚ ದಶರಥೆ ಒಂಜಿ ದಿನ ಓಲೋಗಡು ಇಪ್ಪುನಾಗದಾನೆ ಅಂಡು ದೇವರೇ ದಯೊಟು ಹಿರಿಯ ಕೋಲೆ ಧರ್ಮೋಡು ಕೀರ್ತಿ ಬದುಕು ಭಾಗ್ಯೋನು ಬೊಡೆದಿ ಬಾಲೆ ನೋಲ್ಪೇನ ಭಾರಿ ಸಂಪತ್ತು ದೇರ್ತೆಡಿತ್ತಿನ ಅಯೋಧ್ಯೆ ಅರಸು ದಸರತೆ ಯೋಜಿದೇನ ಸಬೆಟ ಗುರು ಮಂತ್ರಿ ಸರ್ವೇರೇನ ಕೂಡೋದು ಪಟ್ಟ ಮಣೆ ಟುಪ್ಪುನಗ ನೇರ ಹಟಕಾರೆ ವಿಶ್ವಾಮಿತ್ರೇ ಪಣ್ಪೀರುಸಿ ಬತ್ತೇರ ದೇವೇರ ದಯೊಟ್ಟು ಹಿರಿಯ ಕೂಲೆ ಧರ್ಮೋಡು ದೇವರೇ ದಯೊಟ್ಟು ಇತ್ತೆ ದಶರಥರಾಯಗೆ ಇಟ್ಲ ಕೊರತೆ ಇಚ್ಚಿ ಮಾತಲ ಸರಿಯಾದ ನಡತೊಂಡು ಬುಳೆ ಭಾಗ್ಯಲು ಉಂಡು ಕೈಟ್ ಕಾಸುಂಡು ಮಾತಾ ఆయన అప్పణెను కేంద్ర నడపునకులు లేరు ఏర్లా ఎదురుపాతేరు నక్లిజ్జి ಸಾಂಸಾರಿಕವಾದಲಾಯಗ ಸುಖ ಉಂಡು ಏರ್ಲ ಪಗೆನಾಕಲು ಬತ್ತದ ಆಕ್ರಮಣ ಮಾಲ್ತದ ಒಯ್ತೊಂದು ಪೊಪಿನಕಲು ಇಜ್ಜಿ ಇಂಚ ಭಾರೀ ಸಂತೋಷಡು ದಶರಥರಾಯ ಇತ್ತು. ಇಂಚ ಒಡ್ಡೋಲಗಡು ಕುಲ್ಲೊಂದು ಪುನಾಗ ಮಂತ್ರಿ ಮಾಂಡಲಿಕೆಯರು ಸುತ್ತಮುತ್ತಲ ಉಳ್ಳೇರು ದಶರಥರಾಯ ಎದುರು ತೂನಗ ಮಹರ್ಷಿ ವಿಶ್ವಾಮಿತ್ರರು ಬತ್ತೊಂದುಳ್ಳೇರು. ವಿಶ್ವಾಮಿತ್ರರು ಪಂಡ ಸಾಧಾರಣದ ಋಷಿ ಅತ್ತಾರು ದುಂಬುಗಾರು ಕ್ಷತ್ರಿಯ ಆದಿತ್ಯನಾರು ತಂಕೊಡು ಅಂಕೊಡು ಕಾದಿನಾರು ಅಂಚಿನ ಮಾಮಲ್ಲ ಮುನಿಕುಲು ಎದುರು ಬತ್ತೊಂದುಳ್ಳೇರು. ವಸಿಷ್ಠರ ಜಿದ್ದುಗು ಬೋರುದು ತಾನು ಬಿರಣೆ ಆವಡು ಪಂಡದು 6 ತಪಸ್ಸು ಮಲ್ತಿನಾರು ಒಂಜಿ ಕಾಲೋಡು ಪಂತೇರು ವಸಿಷ್ಠರ ಸೋಲಾಂಡು ಅಂಚಾದ ದಿಗ್ಬಲಂ ಕ್ಷತ್ರಿಯ ಬಲಂ ಬ್ರಹ್ಮತೇಜೋ ಬಲಂ ಬಲಂ ದಿಗ್ಬಲಂ ಹಾಳಾದ ಪೋವಾಡ ಕ್ಷತ್ರಿಯ ಬಲ ಪಂಪಿನೋ ಬ್ರಹ್ಮತೇಜೋ ಬಲಂ ಬಲಂ ಪಂಡ ಬಿರಣೆರೆನ ಶಕ್ತಿ ಉಂಡತ್ತೆ ಆ ಮಂತ್ರದ ಶಕ್ತಿ ಐಕ್ಯ ಸಮವಾಯಿನೋ ಏರ್ಲ ಊಲ ಇಜ್ಜಿ ಅಂಚಾದು ಐನಿಯಾನ ಸಂಪಾಲಿಪೋಡು ಅವು ಸಂಪಾದನೆ ಅಂಡ ಓಯಿನ ಅಂಡ್ಲ ಮಲ್ಪೊಲಿ ಶಾಪ ಪಾಡ್ದಲ್ಲ ಕೆರೋಳಿ ಕೈಟ್ಟ ಆಯುಧ ಬತ್ತದಲ್ಲ ಕೆರೋಳಿ ಪಂಡ ಬ್ರಾಣರಿಗೆ ಬಿರುದೆರ್ಪುನ ಹಕ್ಕುಂಡು ನಿಕ್ಲೆ ಗೊತ್ತುಂಡು ಪರಶುರಾಮಾಚಾರ್ಯರು ಇಂಚ ಕೆಲಸ ಮಾಡ್ತೀರಂದು ಒಕ್ಕ ಮಹಾಭಾರತ ಪಂಡ ದ್ರೋಣಾಚಾರ್ಯರು ಅಶ್ವತ್ಥಾಮಾಚಾರ್ಯರು ಕೃಪಾಚಾರ್ಯರು ಮಾತಾ ಪೊರುಂಬಿನ ಕುಲೆ ಕಾಲಗದ ಕನೊಟ್ಟು ಅಂಚ ನನ ಎಂಚಿನವು ಎದುರುಗು ಬತ್ತೊಂದುಳ್ಳೇರು ಅಂಚಿನ ಮಹಾಮುನಿ ಭಾರೀ ತಪಸ್ಸುಡು ಬ್ರಹ್ಮ ಪದವಿ ಬ್ರಹ್ಮ ಋಷಿ ಪಣಪಿನ ಪದವಿ ಪಡೆಯೊಂದೇರು ಅಂಚಿನಾರು ಬನ್ನಗ ದಬಕ್ಕಲಕ್ಕಿಯೇ ವಿಶ್ವಾಮಿತ್ರೆ ದಶರಥೆ
ಎದುರು ಪೋಯೆ ಆರ್ಯನ ಕೈ ಮುಗಿದು ಎದಕ್ಕೊಂದು ಬತ್ತದು ಪೀಠ ಹುಡುಕುಲ್ಪಾಯ್ ಪೀಠ ಬಂಡ ಇಕ್ಕ ದರ್ಬೆ ಮಾತ ಪಾಡ್ದು ದರ್ಭಾಸನ ಪನ್ಪೇರು ಅಂಚಿತ್ತಿನ ಎತ್ತರದ ಪೀಠ ಹುಡುಕುಳ್ಳು ಕುಲ್ಪಾದು ಎದುರು ಕೈ ಮುಗಿದು ಉಂತಿನದ ಶರತೆಕ್ಕೆ ಏನು ಬೇ ತನುಕ್ಲೆಗೆ ಎನ್ನಡದು ದಾದಾ ಊಡು ಗುರುಕುಲೆ ಪನೋಡು ಏರಾಂಡ್ಲ ಉಪದ್ರ ಕೊರ್ಪೇರ ಅತ್ತು ಬೇತೆಂಚಿನಾಂಡ್ಲ ಸಕಾಯ ನೋಡ್ದು ಬೋಡ ಅತ್ತು ಈರೆಗೆ ಬೇತೆಂಚಿನಾಂಡ್ಲ ತಾಪತ್ರಯಲು ಬತ್ತಂಡ ಎಂಚಿನ ಬತ್ತಂದು ಎನ್ನಡ ಪನುಡು ಒಂದು ಪನ್ಪೇರು ಆತ್ ಪನ್ನಗ ವಿಶ್ವಾಮಿತ್ರೇ ಪನ್ಪೆ ಓ ದೇವರೇ ಓ ದೇವರೇ ಕಾಂಡೆ ಮೀದು ಬನ್ನಗ ಕುಳ್ದು ಜಪುಟು ಪುನಗ ದೇವರೇ ಕಾಂಡೆ ಮೀದು ಬನ್ನಗ ಕುಳ್ದು ಜಪುಟು ಪುನಗ ಅತ್ತು ಡೋಮದಿ ನಗ ದೂಜಿ ಪೊಗ್ಗಂದಿ ಮುಳ್ಳ ಕೋತೆದ ಮಲೆಡುರ್ತಿ ರಕ್ಕಸಿ ಮಲ್ಲ ತೂಟೆ ನಿಚ್ಚಲ ತನ್ನ ರಡ್ಡು ಜೋಕುಳೆ ಡಪ್ಪ ಬತ್ತು ದೆಂಕ್ಲೆನ ಮೈಕ್ ಬತ್ತದು ಎಂಕ್ಲೆನ ಮೈಕ್ ಬೋಕೊಮ ಗೂಡೋ ಗೆಂಚಂಚಿ ಕುರ್ತೆಲು ಮಾಸ ನೆತ್ತೆರೆನು ಪಾಡ್ದು ಮಾಸ ನೆತ್ತೆರೆನು ಪಾಡ್ದು ಬಿದೊರ್ಮೆಲ ಬಷ್ಟ ಮಲ್ದದು ಪೋಪೆದ ಚಿನ್ನ ಸ್ರಾಣಿ ಜೋಕುಳು ಲೋಕೋಡುಪ್ಪ ಎರೆಕಡೆ ನಾತ್ಮಲ್ಲದೆ ಪಾಡಿ ಚಂಡುಳು ತೆರಿ ಉಂಚಿಂಚ ಪುಟ್ಯನ ದಾನ ಓ ದೇವರೇ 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 ಓ ದೇವರೇ ಎನ್ನ ಕತ್ತೆನ ದಾದಂದ ಪನೋಡಿಯನು ಋಷಿಮುನಿಕುಲು ಏಪಲ ಏರಿನ ಉಪದ್ರವಗಳ ಪುಪ್ಪಿನಕ್ಲತ್ತು ಆಶ್ರಮಡೆ ಇಪ್ಪುನಕ್ಲು ಅವಳು ಜಪ ತಪ ಹೋಮ ನೇಮ ನಿಷ್ಠೆ ಇಂಚ ಮಲ್ತೊಂದುಪ್ಪಿನಕ್ಲತ್ತಂದೆ ಬೇತೋರಿಯಾಗ ಉಪದ್ರ ಕೊರ್ಪಿನಕ್ಲತ್ತು ಅಂಚ ಎಂಕ್ಲು ಜಪ ತಪ ಮಲ್ತೊಂದುಪ್ಪುನ ಕಾಲುಡು ಹೋಮಡು ಉಪ್ಪುನ ಪೊರ್ತುಡು ರಕ್ಕ ಸೇರು ಬರ್ಪೇರು ಒರ್ತಿ ರಕ್ಕ ಸೇದಿ ತಾಟಕಿ ಪಂಡದ ಪುದಾರ ಆಲೆಗೆ ರಡ್ಡು ಜನ ಜೋಕ್ಲು ಒರಿಯನ ಪುದರು ಸುಬಾಹು ಒಕ್ಕರಿಯನ ಪುದಾರು ಮಾರೀಚಿ ಮುಕ್ಲು ಬರ್ಪೇರು ಎಂಕ್ಲು ಮಲ್ಪನ ಹೋಮಗು ಬೊರ್ಚಾಂದಿನವು ಮಾತಾಪಾಡುಪೇರು ಉಬ್ಬಿವೇರು ಮೈಲಿಗೆ ಮಲ್ಪೇರು ಎಂಕ್ಲೇನ ಮೈಲಿಗೆ ಕೆಟ್ಟ ಎಂಕ್ಲೇನ ಮಡಿ ಕೆಟ್ಟಾವೇರು ಇಂಚ ಮಾತ ಮಲ್ತೊಂದುಳ್ಳೇರು ದಶರಥ ದೊರೆ ಅಂಚಾದಿ ನಾನು ಈಡಿಗೆ ಬತ್ತನೆ ನಿನ್ನ ಸಾಕಾಯ ಬೋಡು ಐಕ್ಕದಾನೆ ದಶರಥೆ ಲಕ್ಕಿ ಲಕ್ಕದು ಪಂಡೆ ತುಂಡು ಜವ್ವನೇರು ಮಾತ ಉಳ್ಳೇರು ಮೂಲು ಅಕ್ಲ ಬತ್ತನೆ ಇಂದಿನ ಮಾತ ಒರೋನೇ ಉಂತಾವೇರು ಐಟ್ಟು ದಾಲ ತೊಂದರೆ ಇಜ್ಜಿ ಆಣ್ಮೇದ ಬಂಟೆರೆಗೆ ಇಂದು ಮಲ್ಲ ಸಂಗತಿಯ ಅಕ್ಲ ಹತ್ತು ಯಾನೇ ಬೋಡೊಂದಿತ್ತಿನ ಯಾನೇ ಬರ್ಪು ಜನ ಈರೇನ ಉಪಕಾರಗೂ ಯಾನುಲ್ಲೆ ಎತ್ತ ರಾಜ ಕೊರೋಡೆ ರಕ್ಷಣೆ ಅಂಚಾದ ರಕ್ಷಣೆ ಕೊರ್ಪೆ ಯಾನೇ ಬರ್ಪೆ ಈರು ಪೋಡಿಯಡೆ ಅಂದ್ ಪಂಡದು ಲಕ್ಕಿ ಲಕ್ಕನಾಗ ವಿಶ್ವಾಮಿತ್ರರು ತೂಯರು ವಿಶ್ವಾಮಿತ್ರರು ಪಂಡ ಅಂಚಿಚ್ಚಿನ ರಾಮಾನಿಯತ್ತು 6 ವರೋ ಕಣ್ಣು ಕೆಕ್ಕರಿದು ತೂದು ಪನ್ಪೇರು ಕೊಳ್ಳು ಕೊಳ್ಳು ಕೊಳ್ಳಿ ಬರ್ಪಿನನೆ ಬೊಡ್ಚಿ ಈ ನಾಡುಗಿ ಪಟ್ಟ ತಿಕ್ಕಿನೇ ಚರಸೋ ನಿನ್ನ ಮಗೆ ರಾಮೇ ನಿನ್ನ ಮಗೆ ರಾಮೇ ಪುಟ್ಟುನಗನೆ ಲೋಕಗೂ ಅರಸೋ
ನಿನ್ನ ಮಗೆ ರಾಮೇ ಪುಟ್ಟು ನಗನೆ ಲೋಕುಗರಸು ತೆರಿದನ ನಿನ್ನ ಬಿರುಪಗರಿಡಿತ್ತಿ ಬಿರ್ಸಾದಿಗೆಲೆನೆ ನಡಪಣಡಯ ಬುಡ್ದು ಬಾರಿ ಕಾಲ ತಂಡಲ ದುಂಬುದಂಚನೆ ಬೆಣ್ಪೇ ತೀರದೆ ಬೈದು ಜೀ ರಕ್ಕಸರೆ ನೆವನೊಡಾವು ರಕ್ಕಸರೆ ನೆವನೊಡಾವೊಡಿಬ್ರು ಶಿಷ್ಯರ ಚಾದ ಈದಾಯೇ ಮುಕುಳಿರುವೆರಿತ್ತನೆ ಪಿದಾಡೊಡಾವಾಂದ ಬೇಗ ಪಣ ಯಾನ ವಿಶ್ವಾಮಿತ್ರೆ ದಾನೇ ಯಾನ ವಿಶ್ವಾಮಿತ್ರೆ ದಾನೇ ನೆನೆಪುಡ ಕುಳ್ಳು ಕುಳ್ಳಿ ಬರ್ಪಿನನೆ ಬೊಚ್ಚಿ ಕುಳ್ಳು ಕುಳ್ಳು ಈ ಬರ್ಪಿನವೇ ಬೋರ್ಚಿ ಕುಳ್ಳು ಮುಳು ಯಾನ್ ಲೆತ್ತೇನ ನೀನು ಬೊಕ್ಕ ಏರು ಅಕ್ಲು ಏರ್ಲ ಬೋರ್ಚಿ ಎಂಕು ಪೋಡಾಯಿನಿ ನಿನ್ನ ರಡ್ಡು ಜೋಕು ಕಡೀರದಯ ರಾಮೇ ಮಡಿರದಯ ಲಕ್ಷ್ಮಣಿ ನಮ್ಮ ರಾಮಾಯಣ ಒಂಚೂರು ವ್ಯತ್ಯಾಸ ಉಂಟು ಕಡೀರದಾಯಿ ರಾಮೇ ಮಡಿರದಾಯಿ ಭರತೆ ಮೂಜನೇ ದಾಯಿ ಲಕ್ಷ್ಮಣಿ ನಾಲ್ಕನೇ ದಾಯಿ ಶತ್ರುಘ್ನಿ ಅಂಡ ಮೂಳು ಸುರುತ್ತಾಯಿ ಅಂಡ ನಿನ್ನ ಮಗೆ ಲೋಕಗು ಅರಸು ಅಂಚಾದ ಆಯನ ಕಡಪುಡುದು ಕೊರೊಡತ್ತಂದೆ ಬೇತೆ ಎಂಕ್ ಬೋರ್ಚಿ ಪನ್ಪಿ ತಗ ಮನಸ್ಸದು ಉಳಯೇ ಅಸ್ಕುಂಡು ಮುಕ್ಲೆನ ಪಂಡದ ಪನೇರಾಪುಜಿ ಒಂಜಿ ರಡ್ಡನೆ ತಾತು ಮುಕ್ಲೆಗೆ ಬಿರುವಿದ್ಯಡು ಆತ ಮಲ್ಲ ಸಾಧಕ ಆತುಜಿ ರಡ್ಡನೇ ಸಂಗತಿ ಮೂಜನೇ ಸಾಲ ಮಂದ ಕಡಪುಡ್ಲ ಅಂದ್ ದಾಯ ಪಂಡ ವಿಶ್ವಾಮಿತ್ರ ಅಂಚಿಂಚಿನಾರತ್ತು ಆರು ಚಾಪೊಡ್ಲ ಶಾಪೊಡ್ಲ ಚಾಪ ಪಂಡ ಇರ್ತದ ಉಂತೆರೆಂಡ ಆಕ್ಲೆಗೆ ಮುಕ್ಲೇನ ಮಾತ ಕೆರಿಯರ ತೀರುಂಡು ಮಕ್ಕದಾಯ ಮುಕ್ಲೇನ ಎತ್ತನಿ ಮಲ್ಲ ಸಂಗತಿ ಅಂಡತ್ತಿ ಆರ್ಯಗೆ ಮನಸ್ಸು ಮಲ್ತಂಡ ಬಿರುದೆರ್ತಂಡ ಮಲ್ಪೋಲಿ ಆಂಡಲ ಮುಕ್ಲೇನ ಎತ್ತೇರು ಜೋಕ್ಲೇನ ದಶರಥೆ ಬೋಡ್ಚಿ ಅಲ್ಪ ಇತ್ತಿನ ತಂಕದ ಜವ್ವನೇರು ಬೋಡ್ಚಿ ಪನ್ಪೇರು ಹೌದಾಯ್ ದಶರಥಗೆ ವಿಶ್ವಾಮಿತ್ರನ ಪೊಲಬ್ಬು ತಿಕ್ಕುಜಿ ಐಕ್ ಮನಸ್ಸುದೊಲಾಯಿ ಉಂಡು ವಿಶ್ವಾಮಿತ್ರಿಗೆ ದಾನೆ ಪಂಡ ಈ ಜೋಕ್ಲೇನಲ್ಲಿ ಎತ್ತೊಂದು ಪೋದು ಆಕ್ಲೆಗೆ ಮಂತ್ರೋಪದೇಶ ಮಲ್ತದು ಒಯ್ತಾ ಧನುರ್ವಿದ್ಯದ ಮಾತಾ ಸಂಗತಿಲೇನು ಪಂಡದು ಎಲ್ಲಿಗೂ ಈ ಅಯೋಧ್ಯೆಗೆ ಎಡ್ಡೆ ಉತ್ತರಾಧಿಕಾರಿ ತಿಕ್ಕುನಂಚ ಮಲ್ಪೋಡು ಪಂಡದ ಆಲೋಚನೆ ಮಲ್ತದು ಇಂಚ ಮಲ್ತೀವಿ ಆಂಡ ಅಂಚ ಪಣ್ಪುಜ್ಯರಾರು ಕಡಪುಡು ನನ್ನ ಜೋಕ್ಲೇನು ವಸಿಷ್ಠರಿಗೆ ಅಂದಾಜ ದಾಯ ಪನ್ಪೇರ್ ಮೇರು ಅಂಚ ಕಣ್ಣ ಸನ್ನೆ ಮಲ್ತೇರು ಕಡಪುಡು ಸರಿ ಕಡಪುಡುದು ಕೊರ್ಪೆ ಮುಕ್ಳು ದುಮ್ಮು ಪೋಪೇರು ಕಾಡದ ತಾದಿ ಪತ್ತುವೆ ಅಂಚ ಪೋಂದಿಪ್ಪನಾಗ ಮಂದಾರ ಕೇಶವ ಭಟ್ರ ಇನ್ನು ವಿವರಣೆ ಮಲ್ತೇರೆ ಇಂಚ ಪಂಡ ಒಂಜಿ ಸಿಂಹ ಪೋನಗ ಐತ ಪಿರೌಡು ರಡ್ಡು ಕಿನ್ನಿಲು ಪೋಪಿನಂಚನೆ ಈ ಋಷಿಕುಲು ವಿಶ್ವಾಮಿತ್ರರು ಪೋಂದಿಪ್ಪನಾಗ ರಡ್ಡು ಜೋಕುಲು ಪಿರಪಿರವುಡೇ ಪೋಪೆರಿಗೆ ಅಂಚ ಪೋಯಿರು ಕಂಡದ ಪುಣಿಟ್ಟು ಪೋಯಿರು ಕಾನದ ಬರಿಟ್ಟು ಪೋಯಿರು ಪಡುಪುನು ಕಡತ್ತು ಪೋಯಿರು ಪರಿಪುನು ದಾಂಟದು ಪೋಯಿರು ತುದೆಕ್ಕಲು ಮಾತ ಕರಿದು ದುಂಬು ದುಂಬು ಪೋನಗ ಮಲ್ಲ ಕಾಡು ತಿಕ್ಕಂಡು ಆ ಕಾಡುಗು ಪೋಪೇರು ಕಾಡುಗು ಪೋದು ಕಾಡುದುಲಾಯಿ ಆರನ ಇರೆತ್ತ ಇಲ್ಲುಂಡು ವರ್ಣಾಶ್ರಮ ಆ ಇರೆತ್ತ ಇಲ್ಲಿಡು ಪೋದು ಜೆತ್ತೇರು
ಸುಕೊಟ್ಟು ಮುಕ್ಕಳು ಜೆತ್ತೇರು ಅವಳು ಕತೆ ಪಾಂತ ಪಣಿಯರ ಉಂಡು ಎಂಚ ಈ ಕಾಡುಗೆ ಕಲುಷ ಕಾಂತಾರ ಪಣಪಿನ ಪುದರ್ ಎಂಚ ಬತ್ತುಂಡು ಆ ಕತೆನ ಮಾತ ಪಣಪೇರು ಮೂಲು ಪೊರ್ತುದ ಅವಕಾಶ ಇಜ್ಜಂದಿನ ಕಾರಣ ಅವೇನು ಪಣಪುಜ್ಜಿಯಾನು ಅಂಡ ಅವೇನು ಮಾತ ಪಂಡದು ಅಕ್ಕಲು ಆಡಿಗೆ ನಿದ್ದೇರು ಬೇರು ನಿದ್ದೇರಿನ ಬೊಕ್ಕ ಲಕ್ಕು ವೇರು ಎಂಚ ಲಕ್ಕು ವೇರು ವಿಶ್ವಾಮಿತ್ರ ಪಣಪಿನ ಒಂಜಿ ಪಾತೆರಕ್ಕೇನ್ಲೆ ಎಂಚ ಮೆನುಪು ವೇರು ಒಂದಕ್ಕೇನ್ಲೆ ಲಕ್ಕ ಕೌಸಲೆನ ಮೋಕೆದ ಬಾಲೆ ಲಕ್ಕ ಲಕ್ಕ ಯೋಧೇದ ಪೆರಣ ಲಕ್ಕ ಲೋಕದ ಬೊಳ್ಪು ಲಕ್ಕು ಧರ್ಮದ ಬೂಡು ಲಕ್ಕ ನೀತಿದ ಗೂಡು ಲಕ್ಕ ಸತ್ಯದ ತೂಟರು ಲಕ್ಕ ಲಕ್ಕ ಸಾದುಳೆ ಪುಣ್ಯ ಲಕ್ಕ ರಾಮ ಲಕ್ಕ புல்யாண்டு லக்கு லக்கு மூடாயி புல் பாண்டு மக லக்கு லக்கு மூடாயி புல் பாண்டு மக லக்கு லக்கு ಬಾಲ ಲಕ್ಕಂದ ಋಷಿ ಕೌಸಿಕೆರ ಮೋಕೆಡ ಋಷಿ ಕೌಸಿಕೆರ ಮೋಕೆಡ ಕೊಂಡಾಟುಡು ಜೋಕುಳೇನ ಮೆಲ್ಲಲೆತ್ತದ ಜೋಕುಳೇನ ಮೆಲ್ಲ ಮೆಲ್ಲ ಮೆಲ್ಲಾಗ ಲೆತ್ತೆರ ಲಕ್ಕಂದರ ಸಿ ಕೌಸಿಕೆರ ಮೋಕೆ ಕೊಂಡಾಟೋಡು ಆ ಜೋಕುಳನ ಮೆಲ್ಲ ಲೆತ್ತ ಲಕ್ ಲಕ್ ಕೌಸಲೆ ನ ಮೋಕೆದ ಬಾಲೆ ಲಕ್ ಲಕ್ಕ ಯೋಧೇದ ಪೆರಣ ಲಕ್ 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 ಮೋಹನ ರಾಗ ಮನಮೋಹಕ ರಾಗ ಪುಲ್ಯಾಂಡತ್ತೆ ನಿಕ್ಲಿಗ ಮಾತ ಆ ರಾಗ ಕೇನ್ನಾಗನೆ ಸೂರ್ಯನ ಉದಿಪು ಕಣ್ಣಿಗೆ ಕಟ್ಟುಂಡು ಲೆಪ್ಪುನು ಕೇನ್ಲೆ ಎಂಚಾನ್ ಕೌಸಲ್ಯ ಸುಪ್ರಜಾರಾಮ ಪೂರ್ವಸಂಧ್ಯಾ ಪ್ರವರ್ತತೆ ಕೌಸಲ್ಯ ಸುಪ್ರಜಾರಾಮ ಐನೇ ಕೇಶವ ಭಟ್ರು ಪಂಪಿನ ಎಂಚ ಲಕ್ ಕೌಸಲೆನ ಮೋಕೆದ ಬಾಲೆ ಲಕ್ ಲೋಕದ ತುಡರು ಲಕ್ ಬೊಲ್ಪಾಂಡು ತೊಲೆ ಏತ್ ಪೊರ್ಲುಡು ಮೆಂತೇರು ಜೋಕ್ಲೇನು ಕೆಲವು ಕಡೆಟ್ಟು ಮಾತ ಉಂಡು ಲಕ್ಕಿಯ ಬೊಲ್ಪ ತೋಜು ಜನಕ್ಕೆ ಅಂಡತ್ತೆ ಸಹಸ್ರನಾಮಾರ್ಚನೆ ಸುಮಾರು ಉಂಡು ಸೋಂಬೇರಿ ದರ್ವೇಶಿ ಏತು ಪೊರ್ತು ಜಪ್ಪುವ ಐದು ಹೆಚ್ಚಿಗೆ ಪನ್ಪುಜಿ ಸುಮಾರು ಉಂಡು ನನ್ನಲ್ಲ ಅವು ಮಾತ ಎಡ್ಡೆಡ್ಡೆ ಶಬ್ದಗಳು ಮೂಳು ಸಬೆಟ್ಟು ಪನ್ಪಿನ ಶಬ್ದಗಳು ಹತ್ತದ ಅಂಚಾದ ಐದು ಮಾತ ಪನ್ಪುಜಿಯನು ಅಂಚ ಮಾತ ಪಂಡದು ಓಳಲ್ಲ ಮೆಂತಿಂದ ಆ ಜೋಕ್ಲೆಗೆ ಬೊಕ್ಕ ಇಡೀ ದಿನ ಇಂಚಾವು ಮೂಡು ಹಾಳಾಂಡು ಪಣಪೇರತ್ತ ಅಂಚ ಮನಸ್ಸು ಹಾಳಾದ ಪೂಪುಂಡು ಅಂಚ ಆಯರಬಲ್ಲೆ ಅಂಚಾದು ಕೆಬಿಕ್ ರಂಗಿತವಾಪಿನ ರೀತಿ ಮನಸ್ಸಿಗೆ ಹಿತವಾಪಿನ ರೀತಿಯಲ್ಲಿ ಪೋಡು ಅಂಚ ಮೆನ್ಪೋಡು ಲಕ್ಕ ಯೋಧ್ಯದ ಬಾಲೆ ಲಕ್ ಲಕ್ ಸತ್ಯದ ತುಡರು ನಾಯದ ಗೂಡು
ಸತ್ಯದ ಬೂಡು ತುಲೆ ಅಂಚ ಎಡ್ಡೆ ಪಾತೆರುಡು ಎತ್ತದು ಪನ್ಪೇರು ಪೋಲೆ ಜೋಕ್ಲೆ ಪೋದು ಮೀದು ಬಲ್ಲೆ ತುದೆ ಉಂಡು ಕೈತಲೆ ಮುರ್ಕುದು ಮೀದು ಬತ್ತು ನಿಕ್ಲೆನ ಜಪತಪ ಮಾತ ಮಲ್ತದು ನಿತ್ಯ ಕರ್ಮಾನುಷ್ಠಾನೊಲ್ಲೆ ಮಾತ ಮುಗಿತು ಬಲ್ಲೆ ಪನ್ಪೇರು ಸರಿ ಜೋಕ್ಲು ಲಕ್ಕೇರು ಇರುವೆರ್ಲ ಪೋಯರು ಋಷಿಕಲು ಪಂಡಿನಂಚನೆ ಮಲ್ತು ಬತ್ತೇರು ಅಂಚ ಬತ್ತದಾನಗ ಅಕಲೆಗ್ ಬಿರುಸಾದ ಕೊನು ಎತ್ತೆ ಕಲ್ಪಾದ ಕೊರ್ಪೇರಕ್ಕೆ ಏರು ವಿಶ್ವಾಮಿತ್ರೇರು ಮಹಾಮುನಿಕುಲು ಕಲ್ಪಾದ ಕೊರ್ಪೇರು ಪಂಡ ಗುರಿದೀಪನು ಬಾಣ ಹಾಕೊಂಡು ಆತೆ ಹತ್ತು ಐತ ಬದಲಗು ಮಂತ್ರಾಸ್ತ್ರನ ಕಾರ್ನಿಕೋದಾದ ವಾ ಮಂತ್ರನು ಎಂಚ ಪಣುಡು ಎಂಚ ಪಂಡದು ದಕ್ಕೋಡು ಅಂಚ ಆಗ್ನೇಯಾಸ್ತ್ರ ಪಂಡ ಸೂತ್ತ ಮಂತ್ರ ಸೂತ್ತ ಪಗರಿ ವಾಯವ್ಯಾಸ್ತ್ರ ಪಂಡ ಗಾಳಿ ಬೀಜನ ಲೆಕ್ಕ ಅವಡು ಸರ್ಪಾಸ್ತ್ರ ಪಂಡ ಅವು ಕಂತಿನಾಯಕ ಬಿಸ ಏರು ಅಂಚಿತ್ನವು ಅಂಚಿತ್ನ ಮಾತಾ ಮಂತ್ರಾಸ್ತ್ರಲ್ಲ ಅರು ವಿವರಿತದು ಉಪದೇಶ ಮಲ್ಪೇರು ಅಂಚ ಉಪದೇಶ ಆಯನಡಿದ ಬೊಕ್ಕ ಅಕೇರಿಗೂ ಒಂಜಿ ಪನ್ಪೇರು ಐಕ್ ಶಬ್ದವೇದಿ ಇಂದು ಪನ್ಪೇರು ಶಬ್ದವೇದಿ ಪಂಡ ಕನ್ನಡು ತೂಯಿನೈಕ್ ಹಾಕುನವತ್ತು ನೋಟದಿದು ಕೆಬಿಕ್ ಕೇಣ್ಣೈಕ್ ನೋಟದಿ ಓಡು ಐಕ್ ಶಬ್ದವೇದಿಯಿಂದ ಪನ್ಪುನವು ಅಂಚ ಐನ್ಲ ಪಂಡದು ಕೊರ್ಪೇರು ಇಂದಿನ ಮಾತ ಜೋಕ್ಲು ಕೂಡ್ಲೆ ಕಲ್ಪೇರು ಏರು ಒಂಜಿ ಸಾದಿಡು ಮಾಮಲ್ಲ ಸಾಧನೆ ಮಲ್ಪೇರೋ ಅಕ್ಲೆಗೆ ಒರಪಂಡ ಯಾವನು ಏಕಗ್ರಾಹಿಯಿಂದ ಪನ್ಪುನಿ ಒರಪಂಡ ಅಪಗನೇ ದೆತ್ತೋನ್ವೇರು ಬೊಕ್ಕೊಂಜಿ 10 ಸರ್ತಿ ಪಂಡದು ತರೆಕ್ ಮೆತ್ತು ನೋವು ಪನ್ಪೇರತ್ತ ಅಂಚ ಮಾತ ಮಲ್ಪೋಡ ಏನು ಅವಶ್ಯಕತೆ ಇಜ್ಜಿ ಅಂಚ ಮೂಳು ಜೋಕ್ಲು ಮಾತ ಕಲ್ತೊಂದು ಪೋಯರು ಅಂಚ ಮುಕ್ಳು ಕಾಡು ಇಂಚನೆ ಸಾಧನೆ ಮಲ್ತೊಂದಿಪ್ಪುನ ಪೊರ್ತುಡು ಒಂಜಿ ಕಡೆ ಇರ್ತು ಶಬ್ದಕ್ಕೇನುಂಡು ಮರಕುಣಿನು ಕುರ್ಕಾವದ ಪುದಲು ಬಲ್ಲೆಲೆಡು ನುರ್ಕೋದು ಅಡ್ಡ ತಲೆತಿ ಬೂರುಡನು ಕಟ್ತೊಂದು ಗೆಲ್ಲಲೆನು ಪೊಳ್ತೊಂದು பெருமரினு ஒஞ்சி கைட்டு பீஜாவது ಒಂಜಿ ಕೈಟ್ ಪೆರ್ಮರಿ ಬೊಕ್ಕೊಂಜಿ ಕೈಟ್ ಒಂಜಿ ಪಿಲಿನು ನೇಲಾವುದು ಬೊಕ್ಕೊಂಜಿ ಕೈಟ್ ಪಿಲಿನು ನೇಲಾವುಂದು ದೂರೊಡಿತ್ತಿನ ಜೋ ಕುಳೆನು ತೂದು ತೆಲ್ತೋದು ಬತ್ತು ದೂಚಿನ ಕೆಂಚಿ ಕುಜಲು ಬಟ್ಟಲು ಮೋಣೆ ಕೆಂಪು ಬೊಂದಲು ದಂಚಿರೋಳು ಕಣ್ಣುಳು ಈರೋಳು ದಂಚಿನ ಕಣ್ಣು ತಡ್ಪೆ ಕೆಬಿ ಗುಜ್ಜೆ ಮೂಂಕು ನುಗಪಣೆ ಬಿಮ್ಮ ಮಾರ್ಪುದ್ದ ಬೋಟೆ ಕೂಳಿಳು ಗುರ್ಕೆ ಬಂಜಿದಿ ರಕ್ಕಸಿನ ತೂಯರು ಆತು ಪರ್ತುಗು ಮರಕೊಲೆನು ಮಾತ ಕುರ್ಕ ಒಂದು ಬೊಬ್ಬೆ ಪಾಡು ಅರಬಾಯಿದಿ ಒಂದು ದೂರೊಡ್ದು ಒರ್ತಿ ಬರಪ್ಪಲು ಏರವು ಅವೇ ತಾಟಕ್ಕೆ ರಕ್ಕಸೆದಿ ಒಂಜಿ ಕೈಟ್ ಪೆರ್ಮರಿನು ಬೀಜ ಒಂದುಳ್ಳ ಬೊಕ್ಕಂಜಿ ಕೈಟ್ ಪಿಲಿನು ನೇಲ ಒಂದುಳ್ಳು ಎಂಚ ಎದುರುಗು ಬರ್ಪುಳು ಆಳೆನ ಸುರುಪೋನು ಪಂಡೇರು ಎಂಚಾನ್ ಬಟ್ಟಲ್ದಾತ ಅಗೆಲ ಇತ್ತಿನ ಮೋನೆ ಗೊಗ್ಗರು ಕೂಳಿ ಕೆಂಪುದ ಕೆಂಡದಂಚಿನ ಕಣ್ಣು ತಡ್ಪೆದಂಚಿನ ಕೆಬಿ ಉರುಂಟು ಉಂಡೊಂದು ಚಂದ್ರಮುಖಿಯಿಂದ ಪನಡೆ ಬಟ್ಟಲ್ದಾದ ಉರುಂಟಿತ್ತು ನಾವು ಚಂದ್ರಮುಖಿ ಎತ್ತವು ಅಂಚಿತ್ತಿನ
ತಾಟಕಿ ಎದುರುಗು ಬರ್ಪಾನು ಅಂಚ ಎದುರುಗು ಬಂದಾಗ ವಿಶ್ವಾಮಿತ್ರ ಪನ್ಪೇರು ಪೋಡಿಯಡೆ ಜೋಕ್ಲೆ ರಾಮ ಆಲೆಗೆ ಹಾಕು ಎಂಚಿನೆಟ್ಟು ಪಗರಿಡ ಹಾಕು ಅಂತ ಪನ್ಪೇರು ರಾಮೆ ಒಂತೆ ಅಸ್ಕುವೆ ದಾಯ ಪಂಡ ಈತನೆಟ್ಟ ಕಲ್ತಿನ ವಿದ್ಯೆಡು ಓನ್ಲ ಪೊಣ್ಣಗ ಹಾಕೋಲಿ ಪನ್ಪಿನ ವಿಜ್ಜಿ ಅಪ್ಪಗ ಎಂಚ ಯಾನ ಹಾಕುನಿ ಪಂಡದ ಆಲೋಚನೆ ಮಲ್ತಿಕೇನುವೆ ಗುರುಕುಲೆ ಇರು ಪನ್ಪಿನ ಒಂದು ಹಾಕುನ ಮಲ್ಲ ಸಂಗತಿಲ ಅತ್ಯಂಕ್ ಆಂಡ ಪೊಣ್ಣಗ ಹಾಕುನೆ ಸರಿಯಾ ಪನ್ಲೆ ಗುರುಕುಲೆ ಓಲಾಂಡ ಉಂಡ ಇಂಚ ಐಕ್ ಆರು ಪನ್ಪೇರು ಈ ಇತ್ತೆ ಸುರೂಕು ಆಲೆಗ್ ಹಾಕ್ ಆಲೆನು ಕೆರಿನೆರೆದ ಬೊಕ್ಕ ಏನು ಪನ್ಪೆ ದಾದ ಐತ ಮರ್ಮಾಂದಿ ಏನು ಪನ್ಪೆ ಮಾತ ಸಂಗತಿ ಅಂದು ತುಲೆ ಅವಳು ಏತು ಸಹಜತೆ ಉಂಡೊಂದು ತುಲೆ ಮಗ ಇಕ್ಕ ಕಾರಣ ಇಂಚ ಬಂದು ವೇರನೆ ಕೊರ್ನಾಗ ಆಲ್ದಾದ ಆಲ್ನ ಕೈಟ್ ತುಲೆ ಒಂಜಿ ಕೈಟ್ ಪೆರ್ಮಾರಿ ಉಂಡು ಬೊಕ್ಕೊಂಜಿ ಕೈಟ್ ಪಿಲಿ ಉಂಡು ಅಂಚಿತ್ತಿನ ಭೀಕರ ರಕ್ಕಸಿ ಅಂಚನೆ ಬಿಡುವಲ್ಲ ಅಂಚ ಅದು ಐನು ಮಾತ ವಿವರಣೆ ಮಲ್ಪೆರೆ ಪುರುಸೊತ್ತಿಜ್ಜಿ ಇತ್ತೆ ಸುರುಕು ಹಾಕಿ ಸರಿ ರಾಮೆ ಒಂಜಿ ಪಗರಿ ದೆತ್ತು ಆಲೆಗೆ ಬುಣ್ಣವೇ ತಡ ಸೀದಾ ಪೋದು ಪಗರಿ ಆಲೆನ ಎದೆಕ್ಕೆ ಕಂತಿನ್ನು ಆಲು ತಾರೆ ಮಗರದ ಬೂರಿ ಲೆಕ್ಕ ಕಂಡೆ ಸಮೇತ ಮಗರದ ಬೂರಿ ಲೆಕ್ಕ ದಡಕ್ಕ ಅಂದು ಬೂರಿಯೋಲು ಆಡೆಗೆ ತಕ್ಕತಿ ತಾಟಕಿ ಸೈಪೋಲು ಏತು ಸಹಜ ತೂಲೆ ಒಂಜೇ ಒಂಜಿ ಬಾಣ ಬಕ್ಕ ನೂದು ಬಾಣ ಬುಡಿಯೇ ಅಂಚಿಡ್ದು ಅಂಚಾಂಡು ಇಂಚಿಡ್ದು ಇಂಚಾಂಡು ಐಕ್ ಪ್ರತಿಯಾದ ಆಲುದಾದ ಮಲ್ತೊಲು ದಾಲ ಇಜ್ಜಿ ಮೂಲಿಪ್ಪುನೋ ಇಂಚಾಂಡು ಒಂಜಿ ಬಾಣದಕ್ಕಿ ಟಕ್ಕನ್ ಇತ್ತೆ ಪಿಸ್ತೂಲ್ಡು ಶೂಟ್ ಮಲ್ಪನಾಗ ಒಂಜೇ ಒಂಜಿ ಡಮ್ ಪೋಂಡು ಅಡೆಗೆ ಜೀವ ಪೋಂಡು ಹಿಂದೂ ಸಹಜವಾಯಿನವ ಐನೇ ಮಲ್ಪ ಪನ್ಪೇರು ಮೂಲು ಒಂಜೇ ಒಂಜಿ ಪಗರೆಡಿ ಅಲೆನ ಕೆರಿ ರಾಮೆ ಕೆರ್ನೆಡದು ಬೊಕ್ಕಕ್ಕೇನುವೆ ಗುರುಕುಲೆ ಎಕ್ಕಡ ಪಂಡರೀರು ಪೊಣ್ಣಗ ಹಾಕೋಲಿ ಅಂದಕ್ಕೆ ನಾವು ಮಾತ ಬೊಕ್ಕ ಪಣ್ಪೆ ಇತ್ತೆ ಹಾಕಂದು ಪಂಡಾರು ಏನ ಹಾಕಿ ಅಲೆನ ಕೆರಿಯೆ ಸ್ತ್ರೀ ಹತ್ಯಾ ಪಾತಕ ಎಂಕ ಬತ್ತಂದ ಗುರುಕುಲೆ ಅಂದಕ್ಕೇನು ಐಕ ಪಣ್ಪೇರು ಮಗ பொண்ணு ஏறு ஆணு ஏறுந்து மீனு தூது பண்புன பத்து ஆளென ಕೆಲಸೋಡು ಪಣುಡು ಆಳೆಂಚಿತ್ತಿನಾಳು ಐನು ತೂಲೆ ಮಲ್ಪುನವು ಮಾತ ಕ್ರೂರ ಪಾತಕದ ಕರ್ಮುಲು ಮಾತ ಒಂಜಿ ಪಿಲಿನ ಪೊಣ್ಣು ಪಿಲಿಯಿಂದ ಹಾಕಂದೆ ಕೊಲ್ಲುವನ ಪಣು ಪೊಣ್ಣು ಪಿಲಿಯಾಂಡಲ ಐನು ಲೆತ್ತದು ಕೊಂಡಾಟ ಮಲ್ಪೆರೆ ಇಜ್ಜಿ ಅಂಚನೇ ಮುಲ್ಲ ಅಕ್ಲು ಮಲ್ತಿನ ಆಳು ಮಲ್ತಿನ ಘೋರ ಪಾತಕೊಲೆಡ್ದಾದಿ ಇಂಚಾತಂದು ಅಂಚಾದ ಹಾಕೊಡಾಲೇನು ಅವೇ ಸರಿಯಾಯನ ಕರ್ಮ ಆಳು ದೇಹೊಡು ಪೊಣ್ಣಾಂಡಲ ಮನಸ್ಸುಡು ಪೊಣ್ಣತ್ತು ಕಜ್ಜೋಡು ಪೊಣ್ಣತ್ತು ಅಂಚಾತ ಪಾಪಕರ್ಮೋಲೆನ ಮಾಲ್ತಿನ ಆಲ್ಸ್ ಸೈತೋಡು ಸರಿ ಇಂಚ ರಾಮಗ ಗೊತ್ತಾಂಡು ಐಡ್ದು ಬೊಕ್ಕ ಒಂದೇ ದಿನ ಕರೆಂಡು ಹೆಚ್ಚಿಜ್ಜಿ ಜವನಾಲೋ ಐನೋ ಅಂಚ ಒಂದೇ ದಿನ ಕರೆಂಡು ಮುಕ್ಳು ಕಾರ್ಡಿಪ್ಪೇರು ಮುನಿ ಜನೊಕ್ಕುಲೆಗೆ ಮಾತ ಭಾರಿ ಖುಷಿಯಾಂಡು ದಾಯಪಂಡ ಒರ್ತಿ ಸೈತಲತ್ತ ನನ್ನ ಮಲ್ಪುನ ಯಾಗ ಕರ್ಮೋಲೆಗೂ ತೊಂದರೆ ಇಜ್ಜತ್ತ ಪಂಡದು ಒಂಜಿ ಚೂರು ಸಂತೋಷಡು ಯಾಗ ಕರ್ಮೋಲೆನು ಮಲ್ಪೆರೆ ತೊಡಗೀರು ಒಂಜಿ ದಿನ ಯಾಗ ನಡಪುನ ಪೊರ್ತುಗೂ ಒಟ್ಟುಗೂ ಇರುವೆರು ರಕ್ಕಸೆರು ಒಟ್ಟುಗೂ ಇರುವೆರು ರಕ್ಕಸೆರು ಬಾರಿ ದೊಡ್ಡ ಬಿಚ್ಚಾವುದು ಬತ್ತು ನೀಯಾಗೋಗೆ ಚೇಚಿ ಬೊಡ್ಚಾಂದಿನೇ ಸಿಗೆದ ವಸ್ತು ನೆನಪಾಡುನ ತೂದು ರಾಮೇ ತಿರುಬಿಕ್ತಿ ಬಿರುದೆರ್ತೋಜಿ ಪಗರಿ ಪಾರಾದೊರಿಯ ನುಸುಲು ತೆಕ್ಕಾದ ಚನೇ ಪಕ್ಕ ಬೊಕೊರಿಯ ನೂಜಿ ಪಗರಿಡು ಕಡಲ ನಡುಟು ಬೂರ್ಪಾದ ಈ ಸರ್ತಿ ರಡ್ಡು ರಕ್ಕಸೆರು ಆಲೆನ ಜೋಕುಲು
ಸುಬಾಹು ರೀಚ ಪನ್ಪಿನಕ್ಲು ಸೀದಾ ಮತ್ತೇರು ಒಂಜಿ ಕಡೆ ಟಕ್ಲಿಗೆ ಬೆಂಗಿತ್ತಿಂಡುದಾನೆ ಪಂಡ ಎನ್ನಪ್ಪೆನ ಕೆರಿ ಎಂಬಿಯನ್ ಅಂಚಾದ ಬತ್ತು ಯಾಗ ಹಾಲ್ಮಾಲ್ ಪೇರ ತೊಡಗುವೆ ಬತ್ತದೈಕು ಬಿವನು ಬೋಡ್ಚಂದಿನ ಮಾತ ಯಾಗೋಗು ಪಾಡುದು ಹಾಲು ಮಲ್ಪುನು ಇಂಚ ದುಂಬುಗು ಬನ್ನಾಗ ರಾಮೇ ದೆತ್ತೊಂಜಿ ಪಗರಿ ಬುಡಿ ಆ ಪಗರಿ ಪೋದು ఆయన ಕಂಟೆಯಲ್ಲಿ ತಿಕ್ಕಂಡು ಆಯಸಾಯ್ತಿ ಬೊಕ್ಕಂಜಿ ಪಗರಿ ಹಾಕುನಾಗ ಆ ಪಗರಿ ಮಾರೀಚನು ದೆತ್ತು ಕಡಲ್ದ ನಡುಕ್ಕು ಬುರ್ಪಾಂಡು ಅಂಚ ಮಾರೀಚೆ ಕಡಲ್ದ ನಡುಕ್ಕು ಬುರಿಯೇ ಅವಳು ಬೊಕ್ಕ ಆಯಗು ಕಡಲ್ದ ನಡುಟ್ಟಿತ್ತಿನ ಒಂಜಿ ಎಲ್ಲಿಯ ದೀವು ಪಂಡ ದ್ವೀಪ ದೀವುಗು ಪೋದು ಬೂರಿಯೇ ಬೊಕ್ಕ ಅವಳೇ ರಾಮನಾಮ ಪಂಡೊಂದು ಸಾತ್ವಿಕೆಯಾದ ಬದುಕುವೆ ಬೊಕ್ಕ ಇಂಚಿನ ಆಪುಂಡು ದುಮ್ಮದ ಕತೆ ಅವು ಬೊಡ್ಚಿತ್ತೆ ಇಮ್ಮೆ ಮೂಲು ಸೈತೆ ಸುಬಾಹು ಇಂಚ ಸೈತಾಯಿ ನಡೆದು ಬೊಕ್ಕ ಮಾತಾ ಋಷಿ ಮುನಿಕುಲ್ಲ ಭಾರಿ ಅಭಿಮಾನೋಡು ಬತ್ತು ಸೇರಿ ಕೆಲವು ಜನ ಬೊಂಡ ಕೊರ್ಪೇರು ಕೆಲವು ಜನ ಬತ್ತದ ಪಾತೇರು ಪೇರು ವಿಚಾರಣೆ ಮಲ್ಪೇರು ಭಾರಿ ಕುಸಿಟ್ಟುಳ್ಳೇರು ಅಂಚ ಅಕ್ಲ ಮಾತ ಭಾರಿ ಕುಸಿಟ್ಟಿಪ್ಪುನ ಪೊರ್ತುಡು ರಾಮ ಲಕ್ಷ್ಮಣೇರು ಇರುವೆರ್ಲ ಕಾಡು ಮುನಿಕುಲನೊಟ್ಟಿಗೂ ತಿರುಗುವೇರು ಮುನಿಕುಲು ಅಕ್ಲೆಲ್ಲೊಂದು ಮಾತಾ ಕಡೆಕ್ಲ ಪೋಪೇರು ಅವಳಿತ್ತಿನ ಋಷಿ ಜನಕುಳಿನ ಇಲ್ಲಲು ಮಾತ ಇದಕ್ಕೊಂದು ಭಾರೀ ಸಂತೋಷಡು ಪಾತಿರುವೇರು ಇಂಚ ಪೋದು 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 ಅವಳು ಬೊಕ್ಕೊಂಜಿ ಆಶ್ರಮ ತಿಕ್ಕೊಂಡು ಆ ಆಶ್ರಮ ಗೌತಮೆರೆನ ಆಶ್ರಮ ಗೌತಮೆರೆ ಪಂಡ ಭಾರಿ ಮಲ್ಲ ಋಷಿಕುಲು ಸಕಲ ಶಾಸ್ತ್ರನೆಲ್ಲ ತಿಳಿಯೊಂಡಿನಂಚಿನ ಮಹಾತ್ಮೇರು ಅಂಚಿನ ಗೌತಮೆರೆನ ಆಶ್ರಮ ತಿಕ್ಕೊಂಡು ಆತನಗ ಜಡಿ ಬರ್ಸ ಬರ್ಪು ಜಡಿ ಬರ್ಸ ಬನ್ನಗ ಮುಕ್ಲು ಮಾತ ಚಂಡಾಪುಂಡಿ ಅಂಚ ಉಲೈ ಪೋಪೇರು ಗೌತಮೆರೆ ಲೆಪ್ಪುವೇರು ಉಲೈ ಪೋದು ಮಾತಾ ಕುಂಟುಲ್ಲ ಮಾತದು ಪಿದೈ ಬರ್ಪೇರು ಪಿದೈ ಬರ್ಪುನ ಪೊರ್ತುಡು ಜಾಲ್ದ ಕರೇಟೋರ್ತಿ ಕುಲ್ಲೊಂದಲ್ ಎಂಚ ಉಲ್ಲಲ್ಲ ಪಂಡ ಕಲ್ಲದ ಲೆಕ್ಕ ಕೊಲ್ದಲ್ ವಾರ್ ರೀತಿದ ಸ್ಪಂದನ ಲೈಜ್ ಬತ್ತಿನಾಕ್ಲೇನು ತೂಪುಜ್ಜೋಲು ದಾಲ ಮನಿಪುಜ್ಜೋನು ಕಣ್ಣು ಮುಚ್ಚುವಲ ಇಜ್ಜೋ ಗೊತ್ತಿಜ್ಜಿ ಅಂಚನೆ ಕುಲ್ದೋಳು ಒಂಜಿ ಕಡೆಟ್ಟು ಬರ್ಸದೊರಿಯುಂಡು ಆಂಡ ಬರ್ಸದೊರಿಯುನಾಗ ಬರ್ಸೊಡೇ ಕುಲ್ಲುದಳು ನನ್ನ ದೊಂಬು ಕಾಯಿಂದ ಆ ದೊಂಬುಡೇ ಕುಲ್ಲುವಳು ಮುಂದೆಂಚಿನ ಸಂಗತಿ ಅಕ್ಲೆಗೆ ಬೆರಗಾಂಡು ರಾಮೆ ಇಂಚ ತೂಯೆ ಅವೇರು ಎಂಚಿನ ಸಂಗತಿಯಿಂದ ಕೇಂಡೆ ಏರವು ಅಂಚ ಪನ್ನಗ ಗೌತಮೇರು ಪಂಡೇರು ಆಲೆಡನೆ ಕೇಂಡ್ಲೆ ಪಂಡ ಅಕ್ಲೆಗೆ ಸಮಾಧಾನ ಇಜ್ಜಿಂದ ಅರ್ಥ ಆಲೆಡನೆ ಕೇಂಡ್ಲೆ ಇಂಚ ಪನ್ನಗ ವಿಶ್ವಾಮಿತ್ರ ಋಷಿಕುಲು ಪನ್ಪೇರು ಇಂಬೆ ರಾಮೆ ಅಯೋಧ್ಯದ ಅರಸುನ ಮಗೆ ನನದುಂಬುಗು ನಮ್ಮನು ಆಳುನಂಜಿನ ಮಹಾತ್ಮೆ ಆಯಿ ಈಡೆಗೆ ವೈದೇನ್ ಆ ಪಾತೆರನ್ನು ಕೆನ್ನಾಗ ಅಲ್ಪಡ್ದ ಮೆಲ್ಲ ಲಕ್ಕಿಯೊಳುವೋ ಅಹಲ್ಲಿ ಲಕ್ಕದ ಮೆಲ್ಲ ಇಲ್ಲದ ಕರೆಕ್ ಬರ್ತಾನೆ ಒಂಜಿ ಮುಟ್ಟಲಡು ಕಾರದಿದು ಇಂಚ ಪನ್ಪನ್ ಓ ರಾಮ ಕೇನೋಡೆನ್ನ ಕತೆ ಕೇನೊಡು ರಾಮ ಕೇನೊಡು ರಾಮ ಎನ್ನ ಓಜರಿಕೆ ಈ ನಾಡು ದರಸುನ ಕಡೀರೆ ಮಗೆ ಈ ನಾಡು ದರಸುನ ಕಡೀರ ಮಗೆ ಎಲ್ಲೆಗಿ ಮಲ್ಲರಸು ಎಲ್ಲೆಗಿ ಮಲ್ಲರಸು
ಇನಿ ಎಂಕೆ ನೆಲ್ಯರಸು ಎಂಕ್ಲೆ ಕಂಡಾನಿ ಬೊಡೆತಿನ ನ್ಯಾಯೋನಿ ಕೇಂಡ ಎಂಕ್ಲೆ ಕಂಡಾನಿ ಬೊಡೆತಿನ ನ್ಯಾಯೋನಿ ಕೇಂಡ ಐಟನ್ನ ತಪ್ಪೆಣ್ಮೆದ ತುಂಡುಡೀತ ರಾಮ ಕೇಳೋಡು ಜಾಕಿಣಿದಾಲದಿ ವಂದೇಗಿ ಪಡೆ ಜಾಕಿಣದಾಲದಿ ವಂದೇಗಿ ಪಂಡಿ ಸಿಕ್ಸೆ ಗೊಳಗಾಪೆಯಾ ನಿಂಚಿ ಕೆಬಿ ಕೊರ್ದು ಕೇಳುಡು ರಾಮ ಸಿಕ್ಸೆ ಗೊಳಗಾಪೆಯಾ ನಿಂಚಿಗೆ ಕೆಬಿ ಕೊರ್ದು ಕೇಳುಡು ರಾಮ ರಾಮ ಕೇಳೋಡೆನ್ನೊಂಜರಿಕೆ ಓ ರಾಮ ಕೇಳೋಡೆನ್ನೊಂಜರಿಕೆ ರಾಮ ರಾಮ ಕೇಳೋಡೆನ್ನೊಂಜರಿಕೆ ಎನ್ನ ಒಂಜರಿಕೆನ ಕೇಳೋಡು ರಾಮ. ಈ ನಾಡದ ಅರಸು ನಮಗೆ ಎಲ್ಲೆಗ ಅರಸಾಪುನಾಯೆ ಅಂಚಾದ ನಾಡಿನ ನಡಪುನ ಅನ್ಯಾಯೊಲೆನ ಮಾತ ತಿಳಿದು ನ್ಯಾಯ ಎಂಚಿನ ಕೊರಡು ಪಂಡದು ಪನ್ಪುನ ಅಧಿಕಾರ ನಿಕ್ಕೊಂಡು ಅಂಚಾದ ನಿನ್ನಡ ಎನ್ನ ಒಂಜಿ ಅರಿಕೆ ಉಂಡು ಈಕೆ ನೋಡು. ಒಂಜಿ ವೇಳೆ ಏನು ಮಲ್ತಿನ ಇಟ್ಟು ಎನ್ಮೆದಾದ ಅಂಡಲ ತಪ್ಪಿತ್ತಿಲ್ಲ ಎಂಕ್ ಶಿಕ್ಷೆ ಕೊರಡು ದಂಡನೆ ಬೋಡೆ ಎಂಕ್ ಅಂಚ ಪನ್ನಾಗ ಅಲ್ಲಿನ ಮನಸ್ಸು ದೋಲಾಯಿ ಉಂಡು ಯಾನ ತಪ್ಪು ಮಲ್ತಜ್ಜಿ ಪನ್ಪಿನ ಒಂಜಿ ಧೈರ್ಯ ಆ ಧೈರ್ಯನೂ ಆಳುಕೆ ಉಣ್ಣಿ ಒಂಜಿ ಈತ ತಪ್ಪಿತ್ತಲ್ಲ ಎಂಕ ದಂಡನೆ ಕೊರಡು ರಾಮನು ಆತನಗ ರಾಮೇಕೇನುವೆ ದಾದಪ್ಪೆ ದಾದಾಂಡ್ ಐಕ ಅಲ್ಲ ಕತೆ ಪನ್ಪೊಳು ಐಕ ಕತೆ ಪನ್ನಾಗ ದಾನೆ ಮಲ್ಪೊಳು ಪಂಡ ಈ ಈತ್ ಆವೋಡಾಂಡ್ ಐತ ಪಿರವು ಆಲೆನ ಮದಿಮೆದ ಕಾಲದ ಒಂಜಿ ಸಂಗತಿ ಇಪ್ಪುಂಡು ದಾನೆ ಆಲು ಬ್ರಹ್ಮದೇವರನ ಮಗಳು ಬ್ರಹ್ಮದೇವರನ ಮಗಳು ಪನ್ನಾಗ ಬ್ರಹ್ಮದೇವರನ ಬುಡೆದಿ ಸರಸ್ವತಿ ಅಪ್ಪೆ ಪೆದ್ದಿನ ಬಾಲೆ ಅತ್ ಬೊಕ್ಕ ಬ್ರಹ್ಮದೇವರನ ಮನಸ್ಸುಡು ಪುಟ್ಟು ದಿನ ಬಾಲೆ ಅಂಚ ಉದಿತಿನ ಅಹಲ್ಯನು ಏನೇ ಕೊರ್ಪುನು ಪಂಡದ ಆಲೋಚನೆ ಮಲ್ತೊಂದಿತ್ತೇರು ಬ್ರಹ್ಮದೇವರು ಅಂಚ ಬ್ರಹ್ಮಗಾಂಡ್ ಏರೆಗೆ ಕೊರ್ಪುನೀನ್ ಐನ್ಲ ಬ್ರಹ್ಮ ದೇವೇರ ಪಂಡೆ ದೇವೇರನ ದಿಪ್ಲೆ ಒಂಚೂರು ಹಾಕ್ಲೆ ದಾಯ ಪಂಡ ಮೂಲು ಚಿತ್ರಣ ಕೊರ್ನಾಗ ಇಂಚನೆ ಪಾತೇರ್ನಾಗ ಬ್ರಹ್ಮದೇವೇರ ಅಂಡ ಮೂಲು ಚಿತ್ರಣ ಕೊರ್ನಾಗ ಇಂಚ ಉಂಡೊಂದು ಪಂಡ ಬ್ರಹ್ಮೆ ತನ್ನ ಮಗಲೇನು ಕೊರೋಡು ಒಂದು ಆಲೋಚನೆ ಮಲ್ ಬೇರೆ ಕೊರ್ಪುನು ಮಗಲೇನು ಆತ ಆಲೋಚನೆ ಮಲ್ತೊಂದು ಇಪ್ಪನಾಗ ಸ್ವರ್ಗೋಡ್ದು ಬತ್ತೆ ಸುರಪಾಲೆ ದೇವೇಂದ್ರ ಬತ್ತೆ ಕುಳ್ಳಿ ಆಸರಗು ಕೊರಿಯರು ಅವು ಮಾತ ಆಯನೆಡ್ದು ಬೊಕ್ಕ ದೇವೇಂದ್ರ ತೂಪಿ ಅಹಲ್ಯಗ್ಲ ಆಯನ ಮಿತ್ತ ಮನಸಾಪುಂಡು ಇಂಚ ಮನಸಾದ ಆಯಗ ಅಮ್ಮೇರು ತನ್ನನ್ನು ಕೊರುವೇರು ಪಣ್ಣದ ಆಲೋಚನೆ ಮಲ್ತೊಂದಿಪ್ಪುನ ಪೊರ್ತೂಗಿ ಅಲ್ಪಾಡ್ದು ಗೌತಮೇರು ಬತ್ತೆ ಗೌತಮೇರು ಬತ್ತು ಆರ್ಯಗಲ ಅಂಚನೆ ಉಪಚಾರ ಆಯ್ನೆಟ್ ಬೊಕ್ಕ ಕೇನುವೇರು ಗೌತಮೇರು ಕೇನುವೇರು ನಿನ್ನ ಮಗಲು ಅಹಲ್ಯೆ ಆಳೆನೆ ಎಂಕೆ ಕೊರೋಡು ಇತ್ತೆ ಪೋಕು ಮುಟ್ಟುಂಡತ್ತೆ ಎಂಚ ಆಯೇ ಮಲ್ಲಾಯ್ ಸ್ವರ್ಗಲೋಕದ ಯಜಮಾನಿ ಇಂಬೇರು ಮಾಮಲ್ಲ ಋಷಿ ಶಾಸ್ತ್ರಲಿನ ಮಾತ ತೆರೀನಾರು ನಿಗ್ರಹಾನುಗ್ರಹ ಶಕ್ತಿ ಇತ್ತಿನಾರು ಇಂಬೇರಿಲಕ್ಕೇನು ಮೇರಿ ಎಂಕ ಕೊರೋಡು ನಿನ್ನ ಮಗಲೇನು
ದೇವೇಂದ್ರಲಕೇನುವೇ ಮಗಲೇನು ಕೊರಡು ಏರೆ ಕೊರ್ಪುನಿ ಏರೆಗೆ ಬುಡ್ಪುನಿ ಇಂಚ ಒಂಜಿ ಗೊಂದಲ ಅಂಡ್ ಆತನಗ ದಾದ ಮಾಡ್ಪುನಿ ಕುಳ್ಳಿನರ್ತೆ ಒಂಜಿ ಯೋಚನೆ ಬತ್ತಂಡಾರೆ ಕುಳ್ಳಿನ ಒಂಜಿ ಬಿರ್ಸಾದಿಗೆನ ಮಳ್ತೆರ ಒಂಜಿ ಬಿರ್ಸಾದಿಗೆನ ಮಳ್ತೆರ ಈ ಭೂಮಂಡಲೋನು ಏರು ಮೂಜೆ ಮುಕ್ಕಾಲ್ ಗಳಿಗೆದು ಈ ಭೂಮಂಡಲೋನು ಏರು ಮೂಜೆ ಮುಕ್ಕಾಲ್ ಗಳಿಗೆದ ಉಳಾಯಿ ಸುತ್ತೊಂಜಿ ಬೆತ್ತದ ದುಂಬತ್ತೆ ಬತ್ತೆತ್ವೆ ಮೂಜೆ ಮುಕ್ಕಾಡುಗಳಿಗೆ ದುಳಾಯಿ ಸುತ್ತೊಂಜಿ ದೆತ್ತದ ದುಂಬತ್ತೆ ಬತ್ತತ್ವೆ ಆಯಗ ಎನ್ನ ಮಗನು ಅಹಲ್ಲೆನು ದಾರೆ ಮೈತು ಕೋರ್ಪೇಂದು ಪಂಡಿಗೆ ಆಯಗ ಎನ್ನ ಮಗನು ಅಹಲ್ಲೆನು ದಾರೆ ಮೈತು ಕೊರ್ಪೇಂದು ಪಂಡ್ಯೆ ಆಯಗ ಎನ್ನ ಮಗಳ ಹಲೇನು ದಾರೆ ಮೈತ್ ಕೊರ್ಪೇಂದು ಪಂಡ್ಯೆ ಕುಳ್ಳಿನಲ್ ತೊಂಜಿ ಬಿರ್ಸಾದಿಗನ ಮಳ್ತರಿ ಭೂಮಂಡಲನು ಏರು ಮೂಜೆ ಮುಕ್ಕಾಲುಗಳಿಗೆ ದುಳಾಯಿ ಸುತ್ತೊಂಜಿ ದೆತ್ತದ ಬತ್ತೆಗ ಕುಳ್ಳಿನತ್ತೆ ಒಂಜಿ ಬಿರ್ಸಾದಿಗೆನ ಮಲ್ತೆರಾರು ಅಪ್ಪ ಒಂಜಿ ಕೆಲಸ ಮಲ್ಪುಗ ಇರುವೆರ್ಲಕ್ಕೇನು ನಿಕ್ಲು ಎಂಕು ಕೊರಡು ಒಂದು ಯಾನೆ ಏರೆ ಕೊರ್ಪುಣಿ ಐಕ್ ಒಂಜಿ ಪಂತದೀಕು ಮೂಜೆ ಮುಕ್ಕಾಲುಗಳಿಗೆಡು ಇಡೀ ಭೂಮಂಡಲಗೊಂಜಿ ಸುತ್ತು ಬತ್ತದ ಏರು ದುಮ್ಮುವರ್ಪೇರೋ ಆಗ ಎನ್ನ ಮಗಲೇನು ಕೊರ್ಪೆ ಪಂಡದ ಪಂಡೆ ಸರಿ ಐಕ್ದಾನೆ ಪಂಡೆ ದೇವೇಂದ್ರೆ ಬೊಳ್ದಾನೇನೆ ಎರಿಯೇ ಐರಾವತನು ಅಪ್ಪಗನೇ ಪಿದಾಡಿಯೇ ಭೂಮಂಡಲಗು ಸುತ್ತು ಬರೋಡು ಪಂಡದು ಅಂಚ ಆಯೆ ಅಂಚಿಗೆ ಪೋನಾಗ ಮುಲ್ಪ ಗೌತಮೇರು ಒಂಜಿ ನಿಮಿಷೋಳು ಪೋಯರು ಬತ್ತು ಯಾನ ಬತ್ತೆ ಸುತ್ತು ಬತ್ತೆ ಕೊರ್ಲೆ ಬಂಡೆ ಅಲ್ಲ ಭೂಮಂಡಲಗು ಒಂಜಿ ನಿಮಿಷೋಡು ಎಂಚ ಸುತ್ತು ಬತ್ತು ನೀವು ಎಂಚಿನ ಮಾಯಕದ ಸಂಗತಿ ಉಂಡು ಎರಡ ಎಂಚ ಸುತ್ತು ಬತ್ತಿನಿ ಎನ್ನಾಗ ಈರೆಗೆ ಶಾಸ್ತ್ರ ತೆರಿಯಂದ ಪೆತ್ತ ಪಂಡ ಭೂಮಿಗೆ ಸಮ ಅಂಚಾದ ಪೆತ್ತೊಗೊಂಜಿ ಸುತ್ತು ಬತ್ತೆ ಅವಳು ಒಳಮಿಡು ಕಟ್ಟಪಾಡ್ದಿನ ಪೆತ್ತ ಉಂಡು ಆ ಪೆತ್ತೊಗೂ ಸುತ್ತು ಬತ್ತೆ ಅಂಚ ಒಂಜಿ ಸುತ್ತು ಬತ್ತು ಯಾನ ಭೂಮಿಗೆ ಸುತ್ತು ಬತ್ತಿ ಲೆಕ್ಕಾಂಡು ಅಂಚಾದ ಮಾತಾಶಾಸ್ತ್ರಗಳು ಧರ್ಮಲ್ಲ ಪನ್ಪಿ ಲೆಕ್ಕ ಯಾನ ಭೂಮಿಗೆ ಸುತ್ತು ಬತ್ತಿ ಲೆಕ್ಕಾಂಡು ಕೊರ್ಲೆ ಮಗಲೆ ನಮ್ ಬೊಕ್ಕದಾತ ಪನ್ಪುನಿ ಆಯಗ ಮಾತಾಶಾಸ್ತ್ರಲ್ಲ ನಾಲಾಯ್ದ ಕೊಡಿತ ಮಿತ್ತುಂಡು ಓಳು ಎಂಚ ನಡಪುಂಡು ಮಾತಾ ಪನ್ಪಿ ಆತ ಪನ್ನಗ ಒಮ್ಮೆ ದಾದ ಮಲ್ತೆ ಮಗಳೇನು ಕೊರಿಯೇ ಉಪಾಯ ಇಜ್ಜಿ ಅಂಚ ಮಗಳೆನ್ಲೆತ್ತೊಂದು ಈ ಆಶ್ರಮೋಗು ಬತ್ತೇರಿ ಏರು ಗೌತಮೇರು
ಆಂಡ ರಾಮ ಸತ್ಯ ಪಾತೆರೆಯನ ಪನ್ಪೆ ಬತ್ತಿನವು ಈಡೆಗಂದು ಆಂಡ ದುಮ್ಮು ಎಂಚೆ ಇತ್ತಿಂದು ಪಂಡ தேவேந்திரடப்ப மணிமெகு மனசு கெக்கிழ்த குரி முட்டாதும் பித்தினதெங்கு ಸಾವುತೋ ಜಲ್ದಿ ಜವಣಾದಿಗೆಲ ಮಾಜಂದಿ ಸ್ವರ್ಗದರ ಸುನಪುರ್ನು ತೂದೊಂಜಿ ಪೊಣ್ಣು ಮೈ ಮರ್ಲಂಡ ತಪ್ಪಾವಾಯ ಕನೋಟು ನಡತಿನ ಕಚ ಮಳ್ತಿ ನರಮಾನ್ಯಾಗ ಯಾನ್ ಸೈತೇಂದ ಕನ ಕಟ್ಟಂಡ ಎನನು பொத்தாது கக்கேக நுப்பு திவாயருந்தெஞ்ச ಎಂಚಾದೈರ ನಂಬುನಿ ಪಂಡ್ಲೇ எனனு பொத்தாது கக்கேகுனு பூதிவாயருந்தெஞ்ச தைர நம்புனி பண்டே பன்னே தேவேந்திரடப்ப மதிமெகு மனசு ಕೆಕ್ಕಿಡ ಗುರಿ ಮುಟ್ಟದುಂ ಬಿತ್ತಿನದೆಂಕು ಓ ರಾಮ ಎಂಕ್ ಮನಸಿತ್ತಿನ ಒಂದು ದೇವೇಂದ್ರಡ ವಾ ಪೊಣ್ಣಗಿಪ್ಪಂದು ಪನ್ಲೆ ದಾಯ ಪಂಡ ಮರಣದಾಂತಿನ ಜನಕುಲೆನ ಗುರುಕಾರೆಯಾಯಿ ಸ್ವರ್ಗದ ಅಧಿಕಾರಿ ಅಂಚಿತ್ತಿನ ಭೋಗಭೂಮಿ ಡಿಪ್ಪುನಾಯನು ಅಂಚಿತ್ತಿನ ಮಲ್ಲ ಅಧಿಕಾರಿಯಾದುಪ್ಪುನಾಯನು ಏ ವಾ ಪೊಣ್ಣು ಬೋಡುಂದು ಬಯಕಂದು ಪನ್ಲೆ ಅಂಚಯಾನ ಬಯಕಿಯೇ ತಪ್ಪತ್ತು ತಪ್ಪುಂಡ ಪಣಿ ಅಂಚಯಾನ ಆನಿಯಾಯನ ಬಯಕಿ ಅಂದು ಆಂಡ ಅಂಚ ಬಯಕಿನ ಯಾನು ಆನಿಯೇ ಆಯನ ಬಿಡುದು ಏಪೊಯಿ ಆಶ್ರಮಗೂ ಬತ್ತೇನೋ ಆಯಣದ ಪಕ್ಕ ಮೂಲೆ ಇತ್ತೆ ಮುಲ್ಪ ಇಂಚಿನ ಮಾತ ನಡಪುಂಡ ಇಕ್ ಮಾತ ಸಹಕಾರ ಕೊರೊಂದ್ಯಾನಿತ್ತೆ ಆಂಡ ಮುರಾಣಿ ಒಂಜಿ 15 ದಿನಕ್ಕೂ ದುಂಬು ರಡ್ಡು ಹಪ್ತೆ ಬಣ್ಪೆ ರಡ್ಡು ಹಪ್ತೆ ಬಂಡ 2 ವಾರ 14 ದಿನ ಐಕ್ ದುಂಬು ಯಾನು ಕನಂಬರುಡು ಎಂಚಿನವೋ ಪಂಡೆಗೆ ಪಂಡ ಕನಟ್ಟು ಬಣ್ಣವು ಈ ಕನಂಬರುಡು ಎಂಚಿನವೋ ಪಂಡಿನೆನ್ನು ಕೇಳಿದು ಇಂಬೇರ ನಡಪು ಪುದಾಯಿಯಿಂದ ಪಣ್ಪೇರು ಪಂಡ ಆಲು ಪಂಡೋಲಿಗೆ ದೇವೇಂದ್ರನೊಟ್ಟಿಗೂ ಎಂಚಿನವೋ ಪಾತೇರೊಂದಿತ್ತೋಲಿಗೆ ಕನೊಟ್ಟು ನಿಜವಾದತ್ತು ಕನೊಟ್ಟು ಎಂಚಿನವೋ ಪಾತೇರೊಂದಿತ್ತೋಲಿಗೆ ಅಂಚೈತಿನ ಇಕ್ಕ ಬೋಡಾದ ನಡಪೆಯನ್ನ ಇಲ್ಲಾಡದು ಪಿದಾಯಿ ಅಂದು ಪಣ್ಪೇರು ಅಪ್ಪಗ ಎಲ್ಲೇ ಓಲಾಂಡ್ಲ ಆರ್ನ ಕನೊಟ್ಟಿಯಾನು ಸೈತೇಂದು ಓಲಾಂಡ್ಲ ತೋಜುಂಡ ಆರೆ ಕಕ್ಕೆಗೆ ನುಪ್ಪು ದಿವೇರ ದಿವಾರ ಎನ್ನನ್ನು ಪತ್ತಾವೇರ ಅಂಚಾದು ಈ ಕನಕ್ಕುಲ ಈತು ಮಾತ ಅರ್ಥ ಕಟ್ಟೊಂಡು ಎನ್ನೊಟ್ಟುಗೂ ಇಂಚ ಸಡಿಪುನಿ ಪಂಡ ಎಂಚಿನ ಇಂದು ಪಂಡದು ಆಲಕ್ಕೇನೋಳು ಅಂಚ ಕೇಂದಾನಾಗ ರಾಮಗ್ ನಾನು ಆಪುಡೆಡ್ಲಕ್ಕೆ ನೋಡತ್ತೆ ಗೌತಮೆರ ಎಂಚ ಪಾತೆರ ಪನ್ಪೇರಂದಿಕ್ಕೆ ನೋಡತ್ತೆ ಅಂಚಾದು ಗೌತಮೆರ ನಾಡಿಗೆ ತಿರುಗುವೇರು ಆತಾನಾಗ ಗೌತಮೆರ ಪನ್ಪೇರಿಂಚ ಇತ್ತೆ ಮೋಳನ್ನ ಬೊಡದಿ ಕನ ಮನಸ್ಸು ಡೂರ್ಯಾಯ ನಿಣ್ಯುನ ಸಮನ മനസ്സടായന് മെച്ചിതിന് നാള് പണ്ടാള് കനോടായട കുസാല് പാതിരുന കേണ്ടേ യാനച്ചരികിടായ മേളൊടു നലിപുനെന് പൺപിന കുളേര് ನಲಿಪಾಯಳೇನ್ ಪಿ ನಂಬಿಕೆ ದಾದಾಯ್
ಮೋಳೆ ಮೈ ಕಾಡಗೂಡುಡು ಮನಸ್ಸು ಮೂಡಾಯಿ ಬೂಡುದಿಂಚಾಂಡೆನ್ನಗತಿ ಎನ್ನಗತಿ ಮೂಡಾಯಿ ಬೂಡುದಿಂಚಾಂಡು ರಾಮ ಇತ್ತೆ ಈ ಪಣ್ಣು ಇತ್ತೆ ಮೋಳೆನ್ನ ಬುಡೇದಿ ಎನ್ನ ಇಲ್ಲಲು ಉಳ್ಳಲು ಆ ತಿಪ್ಪುನಗ ಮೂಳು ಕನಂಬರುಡು ಆಯನೊಟ್ಟುಗು ಚಕ್ಕಂದ ಪಾಡುವ ಇತ್ತೆ ನಿನ್ನ ಎದುರೇ ಪಂಡೋಳು ಯಾನ ಆನೆ ಆಯನ ಮಿತ್ತೆಂಕ ಮನಸ್ಸಿತ್ತನು ಅಂಚ ಪಂಡಿನಾಲಿ ಇತ್ತೆ ಕನಂಬರುಡು ಆಯನೊಟ್ಟುಗು ಚಕ್ಕಂದ ಪಾಡ್ನು ಕೇಂಡೆ ಎಲ್ಲೇ ಓಲಾನ್ಲ ಆಯ ತಿಕ್ಕಂಡ ಮೂಲು ಆಯನೊಟ್ಟುಗು ಪಾತೆ ರುಜ್ಜಾಲಂದ ಪನ್ಪುನಿ ಎಂಚ ಆಯನೊಟ್ಟುಗು ಬಲಿಪಾಯಲಂದ ಪನ್ಪುನಿ ಎಂಚ ಅಂಚಿತ್ತು ನಾಕ್ಲು ಮಾತ ಎಂಕು ಬೋಡ್ಜಿ ಅಂಚ ಅದು ಮುಲ್ಪಡ್ದು ನಡಪ್ಪೋಡೆ ಪಿದಾಯಿ ಅಂಚ ಯಾನಾಳೆಂದು ಪಿದಾಯಿ ಪಾಡ್ನಿ ಆಂಡು ಪಿದಾಯಿ ಪಾಡ್ದಾಂಡು ಆತಾನಗ ರಾಮೇ ಒರ್ರ ತೂಪೆ ತೂದು ಗೌತಮೆರಡ ಪನ್ಪೆ ಈರು ಮಲ್ಲಾರು ಭಾರೀ ತೆರಿದಿನಾರು ಈ ರೀತ್ ಕಲ್ತಿನಾರಾದೀರೇ ಮನಸ್ಸು ನೀರೇ ತೂವೋಡಿ ಪೊಣ್ಣ ರೂಪನು ಒರ ತೂದು ಪಾಯೊಡು ಪಂತ ಗೆಳ್ತದ ಮದಿಮೆ ಆವೋಡಾಂಡ ಕಾರಣ ದಾದಾಯ್ ಈರೆ ಮನಸಿಂಚಾಂಡ ಬಾಕಿದ ಕುಳೆನ ಮಲ್ಲ ಸಂಗತಿಯ ಬಿಕ್ಕೆ ನಟ್ಟನೆ ಕನೊಟ್ಟು ಜಿರ್ಲರಸು ಪಟ್ಟೋ ನಾಳ್ಯಾಡ ಚರಿಗೆ ಡೂರ್ಯಾಯ ಬಾಕಿಲು ಗೆಂಟು ಜಡ ಗಂಜಿ ಬುಡ್ದು ತೆಲಿಯಾಡಲ ಪರಿಯೇ ಈ ರೀತ ಕಲ್ತೆ ನಾದೀರೆ ಮನಸ್ಸು ನೀರೆ ತೂ ಬೋಡಿ ಪೊಣ್ಣ ರೂಪನು ಸ್ವಾಮಿ ಈರು ತೆರಿದಿನಾರು ಈರೆಗೆ ಪನ್ಪಿನಾಯಿ ಯಾನತ್ ಅಂಡ ಒಂತೆ ಆಲೋಚನೆ ಮಲ್ಪಲೆ ಈರೆಗೆ ತೆರಿವು ತನ್ನ ಮನಸ್ಸನ್ನು ತಾನೇ ತೂಂಡ ತೆರಿಪುಂಡು ವಾನ ಅರಮಾನ್ಯಾಗಂಡ್ಲ ತನ್ನ ಉರುಬುಲಿ ತನಕ್ಕೆ ತೋಜುಂಡು ಅಂಚ ಈರೊಂತೆ ಆಲೋಚನೆ ಮಲ್ಪೋಡು ಈರು ಈತ ಕಲ್ತನಾರಾದು ಈತ ಪಿಂದಳಿಕೆ ಇತ್ತಿನಾರಾದು ಈರು ಒಂಜಿ ಕನಕ್ಕು ಈತಲ ಬೆಲೆ ಕೊರ್ಪಾರೆ ಬನ್ಲೆ ತಿರುಕನ ಕನಸು ನಿಕ್ಲೆ ಗೊತ್ತಿಪ್ಪು ದಾಲ ಇಜ್ಜಂದಿನ ಬಿಕ್ಕೆ ನಟ್ಟುನಾಯೆ ಬತ್ತದು ಓಳೋ ಮಾರ್ಗದ ಬರಿಟ್ಟು ಜೈದೆಗೆ ಆಯ ಗೊಂಜಿ ಕನ ಕಟ್ಟುಂಡು ಯಾನ ಮಲ್ಲ ಅರಸು ಅರಸು ಆಯಂದು ಕನ ಕಟ್ಟುಂಡ ಎಲ್ಲೆಗಾನಾಗ ಗಂಜಿ ತೆಲಿ ತಿಕ್ಕೊಡು ಅಂಡಾಯ ದಾನೆ ಮಲ್ಪೊಡು ಅಂಚಿ ಇಂಚಿ ಮಾತಪ್ಪೋದು ಬಿಕ್ಕೆ ನಟ್ಟೋಣ ಮೊಡ್ಚೋ ಅಪಗ ಕನೊಟ್ಟು ಅರಸಾದೆ ಪಂಡದು ಎಲ್ಲೆ ಮನದಾನಿಲ್ಲ ಐನೇ ಆಲೋಚನೆ ಮಲ್ಪನೆ ಎಂಕ ಕನೊಟ್ಟು ಅಧಿಕಾರಿ ಆತೆ ಅನ್ನೋ ಆಲೋಚನೆ ಮಲ್ತುಂಡತಿ ಕೋಪನ್ಲೆ ಅಂಚಾದ ಗೌತಮೆರೆ ದಾದ ಪನೋಲಿ ಈರು ಪನ್ಪುನ ಪಾತೆರು ಅಂಚ ಮಲ್ಪಡೆ ಪಾಪ ಅಲ್ಪಡ್ದು ಈಡೆಗೆ ಬನ್ನಾಗ ಆಲೆಗೆ ದಾದ ಗೊತ್ತಿತ್ತಿನ ದಾಲ ಇಜ್ಜಿ ಅಂಚಾದ ಅಂತು ಗೊಂತುದ ಅಂತಿನ ಇಲ್ಲಡೆಗೆ ಬತ್ತಿನ ಆಲು ಈರಿನೊಟ್ಟಿಗೆ ಈತ ಸಮಯ ಒಂದೊಂದು ಪೋತುಜ್ಜವಳ ಐನ ಆಲೋಚನೆ ಮಲ್ಪೊಡು ಈರು ಅವತ್ತಂದೆ ಕೋಪಗು ಈರು ಬುದ್ಧಿ ಕೊಂಡ ಎಂಚಾವು ಪನ್ಲೆ ಕೋಪಗು ಬುದ್ಧಿ ಕೊಂಡ ಸನ್ಯಾಸಿಗೆ ಏಪೊಲ ಕೋಪ ಪನ್ಪಿನವು ಮಲ್ಲ ಶಾಪ ಕೋಪನೇ ಶಾಪ ಹಿಡ್ದು ಮಲ್ಲವು ದಾಲ ಇಜ್ಜಿ ಈರೆಗೆ ಮೂಕುತ ಕೊಡಿಟ್ಟುಂಡು ಕೋಪ ಒಂಜಿ ಪಾತೆರೋ ಸತ್ಯಕ್ಕೇನ್ವೆ ಉಡಾಲ್ದ ಉಲೈದ ಪಾತೆರೋ ಈ ರಾಣಿ ಆಡಿಗೆ ಪೋಯರತ್ತೆ ಆಲೆನ ತಮೇರಿಗು ಆ ತಮೇರಿಗು ಪೋಯಿನಾರು ಬೊಮ್ಮಡ ಕೇಂಡಾರೀರ್ ನಿನ್ನ ಮಗಲೇನು ಕೊರಡು ಕೊರಡುಂದು ಕೇನ್ನಾಗ
ಏಳು ಪಂತ ಪಾಡಿ ಇರತ್ತೆ. ಆ ಪಂತಗೂ ಈತ್ ಒಂಜಿ ಹಿಕ್ಕಮತ್ತು ಮಲ್ತದು ಆಲೆನ ಮದ್ಮೆ ದಾಯ ಬೋಡಿರೇಗ ಇತ್ತೆ ಈತ್ ಮಾತ ತ್ಯಾಗ ಬುದ್ಧಿ ಇತ್ತಿನಾರೇಗ ಆಲೆನ ಮದಿಮೆ ಆವಡು ಪಂಡದು ಈ ಶಾಸ್ತ್ರನ ಮಾತ ಎದುರುಗು ಕನತ್ತದು ಇತ್ ಮಾತ ಮಲ್ತಾರ ತವುದಾಯೆ ಅಪ್ಪಗ ನರಮಾನೆಗಿಪ್ಪುನ ಆ ಒಂಜಿ ದೌರ್ಬಲ್ಯ ಈರೆಗಳ ಉಂಡು ಆಲ್ನ ಮಿತ್ತು ಮನಸಾತುಂಡು ಅಂಚಾದು ಆಲೆಲ್ದೆ ತೊಂದು ಈಡೆಗೆ ಬರ್ತಾರೆ ಈರ್ನ ಶಾಸ್ತ್ರ ಮಾತ ಎದುರುಗಿದೀದು ಅಪ್ಪ ಆಳೆಗೆ ಬೇತೋರು ಏನ ಮಿತ್ತು ಮನಸ್ಸಿತ್ತುಂಡು ತಪ್ಪ ಅಂಚಾದ ಆಳೆಗೆ ಇತ್ತನ್ನ ಬೇತೋರು ಏನ ಮನಸ್ಸು ಅಂಡ ಇಡೆಗೆ ಬತ್ತಿ ನಡೆದ ಬಕ್ಕ ಇಜ್ಜತ್ತೆ ಈರ್ನ ಮಿತ್ತು ನಿಟ್ಟೆ ಉಂಡತ್ತೆ ಈತ ಮಾತ ಉಂಡು ಒಂದು ಆಯ ನಡೆದ ಬಕ್ಕ ಆ ಕೋಪನು ದಾಯದಿನು ಅವನು ಪಲ್ಲೆ ಧರ್ಮೇಚ ಅರ್ಥೇಚ ಕಾಮೇಚ ನಾ ಅತಿ ಚರಿತಂ ಅಂದು ಪಂತಜೇರ ಪುರೋಹಿತೇರು ಧರ್ಮಡಾವಡು ಕಾಮೋಡಾವಡು ಅಥವಾ ಅರ್ಥೋಡಾವಡು ದುಡ್ಡುಡಾವಡು ಒಯ್ಟ್ಲಾಯಾನ್ ನಿನ್ನನ್ನು ಮೀರು நடப்பாய் அந்த பண்டினை இரு இனி இஞ்ச மல்பனிய பண்ணலே பண்டது சமாதானாண்டு சமாதான மல்தானாக ಗೌತಮಿರು ಜಾಲ ಜತ್ತದು ರಡ್ಡು ಕನ್ನಳಿಡು ತಾರೆ ಕಟ್ಟದು ನೀರು ಜಪ್ಪು ಬುಡೆದಿನ ಮುಟ್ಟ ಪೋದು ಕೈ ಪತ್ತದ ಮೋನೆ ನೊಚ್ಚಿದು ದಾದ ನೊಂಜಿ ಸಗಳಿಗೆ ಡಾತಿ ತಪ್ಪು ನೊಂಜೆನು ದಾದನ ಒಂಜಿ ಇಸಗಳಿಗೆ ಡಾತಿ ತಪ್ಪು ನೊಂಜೆನು ಮದಪು ಕಂತಿ ಮನಸ್ಸಿಗೆ ಬೇನೆ ಕದೆಪು ಬಲ ಎನ್ನ ಕೋಪೊಡು ಬೂರ್ದಿ ದುಃಖದ ಉರ್ಕೆಲಗಿದು ಎನ್ನಿಲ್ಲ ಕರ್ತಾದಿಗೆನುದೆತುನು ನನಮಿತ್ತು ಇಲ್ಲಿಂದು ನಿನ್ನ ಬಲಬುಡು ಕೋಪ ಎನ್ನ ಮನಸ್ಸುದ ಕಲಿಂಗಿನ ಕಳೆದು ನಮ್ಮ ಮನಸ್ಸನ್ನು ಬೆಸೆದು ಬುಡಿರಾಮೆ ನಮ್ಮ ಮನಸ್ಸನ್ನು ಬೆಸೆದು ಬುಡಿರಾಮೆ ಅರಸುಮಗೆ ಮಾತ್ರತ್ತು ನಮ್ಮ ನಿಡೆಗಿಡೆಗು ಬತ್ತಿ ನಮ್ಮ ಪಾಲದ ದೇವರಾದುಳ್ಳೆ ರಾಮೇ ನಮ್ಮ ಪಾಲದ ದೇವರಾದುಳ್ಳೆ ಬಿಡು ಮನಸ್ಸದ ಕೋಪನು ಬುಡು ಮನಸಡಿತ್ತಿನ ಕೋಪನು ಮಾತ ಬುಡುದು ಗೌತಮಿರ ತೀರ್ಥಜತ್ತೇರು ಜಾಲರು ಅವಲಿತ್ತಿನ ಹಲ್ಲೆನಲೆತ್ತೇರು ಕಣ್ಣ ನೀರನ್ನು ಒಚ್ಚಿಯರು ಬಾಮಿತ್ತದ ಪಾತೇರಿಯರು ಬಲ ಉಲೈ ಬಲ ಕನ್ನಡ ನೀರಡಿಪವನು ಉಂತುಂಡು ರಡ್ಡು ಜನಲ ಕೈ ಕೈ ಪತ್ತೊಂಡೇರು ಉಲೈ ಬತ್ತೇರು ಆಡೆಗು ಅಹಲ್ಯಾ ಶಾಪ ಕರಿ ಮುಗೀಣು ಐನು ಬಹಳ ಸಹಜವಾದ ಮಂದಾರ ಕೇಶವ ಭಟ್ರು ಈ ರೂಪಡು ಕೊಡ್ತೀರು ಅತ್ತಾಂಡ ಅಹಲ್ಯ ಕಲ್ಲಾದಿತ್ತೋಲು ಪಂಡದು ಬೇತೆ ರಾಮಾಯಣೊಳೆಡುಂಡು ವಾಲ್ಮೀಕಿ ರಾಮಾಯಣ ಆವಡು ತೊರವೆ ರಾಮಾಯಣ ಆವಡು ಆಂಡ ಮೂಲು ಕಲ್ಲಾದಿತ್ತನವು ಪನ್ಪನೇಕ್ ಸರಿಯಾಯಿನ ಸಹಜವಾಯಿನ ಒಂಜಿ ರೂಪನು ಕೊರ್ಪೇರು ಎಂಚ ಪಂಡ ಕಲ್ಲಾದಿತ್ತನವು ಮನಸ್ಸು ಕಲ್ಲು ಪಂಡ ಪಕ್ಕ ಪಾದೆ ಆಪನವತ್ತು ಮನಸ್ಸು ಕಲ್ಲಾದಿತ್ತುಂಡು ಅಂಚ ಕಲ್ಲಾದಿತ್ತದು ಆಲು ಪಿದಾಯಿ ಕುಲ್ಲೊಂದಿತ್ತೋಲು ಪಂಡದು ಅಂಚ ಈ ತುಳುನಾಡು ನಡತ್ತಿನ ಘಟನೆದಂಕ ನಮ್ಮ ಕಣ್ಣು ಕಟ್ಟುನ ರೀತಿಯ ಮಾತ ಮಲ್ತು ತೋಜಾಯರು ಅಂಚ ಮಂದಾರ ಕೇಶವ ಭಟ್ರೆನ ಈ ತುಳುತ್ತ ಕದಿಕ್ಕೆ ಪಂಡ ಶಬ್ದ ಭಂಡಾರ ತೂದು ಏರಾಂಡಲ ಅಚ್ಚರಿ ಅವಳು ಆತು ಉಂಡೈಟ್ ಅಂಚಿತ್ತಿನ ಆರೆನ್ಲ ಸೊಲ್ಮೈತು ಸೇರಿದಿನ ನಿಕ್ಲೆಗೆ ಮಾತ ಪೆರಪ್ಪವರಿ ಧನ್ಯವಾದ ಪಂಡದು ಮಂಗಲ ಪಣಿಯರ ಅಪ್ಪನೇ ಎನ್ನ ಮಂದಾರ ರಾಮಾಯಣ್ ಪಿನ ಪುದರ್ ಕೇಂಡದು ಭಕ್ತಿಡೋದು ನಕಳೆಗು ದಾಲ ಪುಣ್ಯ ತಿಕ್ಕಂಡ ಅವ್ವೆಂಕಳೆ ಭಾಗ್ಯ
ಮಂಗಲಂ ವಿದ್ಯಾರ್ಥಿಗಳೇ, ಒಂದು 20 ನಿಮಿಷದ ಸಭಾ ಕಾರ್ಯಕ್ರಮ ಅಷ್ಟೇ. 10 ನಿಮಿಷದಿಂದ ಮೀರಿ ಹೋಗುವುದಿಲ್ಲ. ಮಂಗಳೂರಿಂದ ಅತಿಥಿಗಳು ಬಂದಿದ್ದಾರೆ. ಆ ಫಾರ್ಮಾಲಿಟೀಸ್ಗೆ ಕೂಡ ಸಹಕರಿಸಿ ಈ ಒಂದು ಕಾರ್ಯಕ್ರಮವನ್ನು ಸಂಪನ್ನಗೊಳಿಸುವಲ್ಲಿ ಸಹಕರಿಸಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಮಂದಾರ ಡಾಕ್ಟರ್ ರಾಜೇಶ್ ಭಟ್ರು, ತುಳುವಳ್ಳಿದ ರಾಜೇಶ್ ಹಾಲ್ವೇರು, ಮಂದಾರ ಪ್ರತಿಷ್ಠಾನದ ಶಾರದಾ ಮೇಡಮ್, ಉಪ ಪ್ರಾಂಶುಪಾಲರೈನ ಡಾಕ್ಟರ್ ವಿಜಯ್ ಕುಮಾರ್ ಎಂ ವೇದಿಕೆಗೆ ಬರೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ತುಳು ಸಾಹಿತ್ಯ ಸಂಘದ ಅಕ್ಷತಾ ಪೂಂಜಾರ್ಲ ವೇದಿಕೆಗೆ ಬರೋಡು. ಮಾತಾ ಅತಿಥಿಲೇಡ ವಿನಂತಿ ಮಲ್ತೊಂದಲ್ಲೇ ಸಂಕ್ಷಿಪ್ತವಾದ ಈ ಕಾರ್ಯಕ್ರಮವನ್ನು ಮುಗಿತದೆ. ಸಂಯೋಜಕ ಐನಂಚಿನ ಅಕ್ಷತ ಪುಂಜಾರು ಎದ್ಕೊನೋದಕ್ಕೆ ನಾನು ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ ತುಳು ಸಾಹಿತ್ಯ ಸಂಘ ಅಂಚನೆ ತುಳುವ ಮಹಾಸಭೆ ಪುತ್ತೂರು ತಾಲೂಕು ಸೇರಿಗಿಡು ನಡಪುನ ಆಟಿದ ಲೇಸು ಮಂದಾರ ರಾಮಾಯಣ ಅಜ್ಜರೆ ಸಾಲೆ ಸುಗಿಪು ದುನಿಪು ಲೇಸದ ಗುರ್ಕಾರ್ಬೆ ವಯಸ್ಸನ್ನ ಕಾಲೇಜಿದ ಉಪ ಪ್ರಾಚಾರ್ಯರಾಯಿನ ಡಾಕ್ಟರ್ ವಿಜಯ್ ಕುಮಾರ್ ಮೊಳೆಯಾರ್ ಈರೆಗೆ ಮೋಕೆನ ಎದ್ಕೊನು. ಅಂಚನೆ ಈ ಪೊರ್ಲುದ ಲೇಸುನು ಉದಿಪನ ಮಲ್ತಿನ ಡಾಕ್ಟರ್ ರಾಜೇಶ್ ಭಟ್ ಗುರ್ಕಾರ್ಮೆ ಮಂದಾರ ಪ್ರತಿಷ್ಠಾನ ಮೆರೆಲ್ನ ಯಾನ ಮೋಕೆಡ್ ಎದ್ಕೊನು. ಅಂಚನೆ ಮಂದಾರ ಕೇಶವ ಭಟ್ ಆರಿನ ಮಗಳಾಯಿನ ಶಾರದಾ ಮಣಿ ಆರೆಲ್ನ ಯಾನ ಮೋಕೆಡ್ ಎದ್ಕೊನು. ಅಂಚನೆ ನನ್ನೊಂಜಿ ಸದಸ್ಯ ಶ್ರೀಶಾ ವಾಸವಿ ಆರೆಲ್ನ ಯಾನ ಮೋಕೆಡ್ ಎದ್ಕೊಂದುಲ್ಲೆ. ಸಾಲೆ ದುನಿಪು ಮಲ್ತಿನ ವೆಂಕಟರಮಣ ಭಟ್ ಪ್ರಾಚಾರ್ಯರು ಪ್ರತಿಭಾ ವಿದ್ಯಾಲಯ ಸುಳ್ಯ ಈರಿನ ಯಾನ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಸೊ ಅಂಚನೆ ರಾಜೇಶ್ ಆಳ್ವ ಆರೆಲ್ನ ಯಾನ ಮೋಕೆಡ್ ಎದ್ಕೊನುವೆ. ತುಳು ಸಾಹಿತ್ಯ ಸಂಘ ನಮ್ಮ ಕಾಲೇಜಿದ ಸಂಯೋಜಕರಾಯಿನ ಪ್ರಶಾಂತ್ ರಾಯ್ ಸಹಾಯಕ ಪ್ರಾಧ್ಯಾಪಕರು ವ್ಯವಹಾರ ಅಧ್ಯಯನ ಆರೆಲ್ನ ಯಾನ ಮೋಕೆಡ್ ಎದ್ಕೊನುವೆ. ಅಂಚನೆ ತುಳುವ ಮಹಾಸಭೆ ಪುತ್ತೂರು ನೆಕ್ಕ ಸಂಬಂಧಪಟ್ಟನ ಮಾತಾ ಸದಸ್ಯರೆಲ್ಲ ಯಾನು ಎದ್ಕೊನೊಂದುಲ್ಲೆ. ಅಂಚನೆ ನಮ್ಮ ಕಾಲೇಜಿನ ಮಾತಾ ಕಾರ್ಯಕಜ್ಜ ಹೋಗು ಒಟ್ಟಿಗೆ ಇತ್ತದ ಸಹಕಾರ ಕೊರ್ಪಿನಂಚಿನ ಪೊನ್ನಪ್ಪ ಸರ್ ಆರೆಲ್ಲ ಯಾನು ಮೋಕೆಡ್ ಎದ್ಕೊನುವೆ. ಸೊ ಈ ಪೊರ್ಲುದ ಸುಗಿಪುನು ಸೇರ್ದಿನ ಮಾತಾ ಜೋಕ್ಲೆಲ್ಲ ಯಾನು ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಮಾತರೆಗ್ಲ ಸೊಲ್ಮೇಲೆ ಮಾತೇನೆಲ್ಲ ಎದ್ಕೊಂಡಂಚಿನ ತುಳು ಸಂಘದ ಸಹ ಸಂಯೋಜಕ ಐನ ಅಕ್ಷತಾ ಬಿ ಎಂಬೆರಿಕ್ಲಾಯನ್ ಮೋಕೆದು ಸ್ವಾಗತ ಕೋರೊಂದುಲ್ಲೆ. ಕಾರ್ಯಕ್ರಮದ ಮುಗಿತಲ್ಲೇಸದ ಪೂರ್ವಡು ಈ ಕಾರ್ಯಕ್ರಮ ಮುಲ್ಪ ಮಲ್ಪೆರ ಬೆರಿಸಾಯಿ ಕೊರ್ನಂಚಿನ ತುಳು ವರ್ಲ್ಡ್ ಫೌಂಡೇಶನ್ದ ಡಾಕ್ಟರ್ ರಾಜೇಶ್ ಆಳ್ವಾರ್ ಹೆಡ್ ಪಾತೆರ ಪ್ರಸ್ತಾವಿಕ ಪಾತೆರೋಡು ಕೇನೋನೆ. ಮಿತ್ತ ಚಾವಡಿತ್ತಿನ ಪೂರ ಬಿನ್ನೇರ್ನೆಕ್ಲೆ ರಾಮಾಯಣ ಮಾಸಾಚರಣೆ ನಂಗೆ ಗೊತ್ತುಂಡು ತುಳುನಾಡು ದುಂಬುದ ಕಾಲಘಟ್ಟೋಡೆ ರಾಮಾಯಣನ ಪ್ರತಿ ಇಲ್ಲಲ್ಲೂ ಓದೊಂದಿತ್ತೇರು ಪಣ ಜನಪದ ರಾಮಾಯಣ ಇತ್ತೇವೆ. ಆ ಜನಪದ ರಾಮಾಯಣದ ಕಥೆನೇ ಬೇತೆ ಮುಲ್ಪ ವಾಲ್ಮೀಕಿ ರಾಮಾಯಣದ ಕಥೆನೇ ಬೇತೆ. ಅಂಡ ಮಂದಾರ ಕೇಶವ ಭಟ್ರು ವಾಲ್ಮೀಕಿ ರಾಮಾಯಣದ ಅವೇ ತೀಮಿಂದೆತ್ತೊಂದು ನಂಕ್ ಒಂಜಿ ರಾಮಾಯಣ ತುಳುಕು ಒಂಜಿ ತುಳು ಭಾಷೆನ್ ಪಂಡ ನೆತ್ತ ವಿಶೇಷ ಐತೆ. ಆ ರಾಮಾಯಣಗೋಸ್ಕರ ಮಂದಾರ ರಾಮಾಯಣ ಬರೆತಿನತ್ತು ತುಳು ಭಾಷೆಗೋಸ್ಕರ ಒಂಜಿ ರಾಮಾಯಣ ಬರೆತಿರಂದು ಪಂಡ್ಪುನವು ಆರ್ನ ಮಲ್ಲ ಕೀರ್ತಿ.
ನಮ್ಮ ರಾಮಾಯಣ ಇಂಚ ಬರೆತ್ತೇರು ಆಂಡ ಇನ್ನು ಎಂಚ ಓದೋಡು ರೀತಿಟ್ಟು ಓದೋಡು ಒಂದು ಪನ್ಪುನ ಮಾಂತೈಕ್ಲ ಒಂಜಿ ಸ್ಲ್ಯಾಂಗ್ ಒಂದು ಉಂಡು ಬೇತೆ ಬೇತೆ ಕಡೆಟ್ಟು ಬೇತೆ ಬೇತೆ ರಾಮಾಯಣ ಬೇತೆ ಬೇತೆ ರೀತಿಟ್ಟು ಓದೊಂದು ಉಪ್ಪೇರು ಗಮಕ ಅಡುಪೇರು ಅಂಡ ತುಳುನಾಡದ ಗಂಡು ಕಲೆ ಇನ್ನು ಯಕ್ಷಗಾನ ಶೈಲಿಡೆ ಅವ್ರು ರಾಮಾಯಣ ಓದುಂಡ ಪೊರ್ಲುಂದು ಪನ್ಪನ ಉದ್ದೇಶೋಡು ಕರಿ ಮಸ್ತ್ ವರ್ಷ ಹೊಡೆದು ಬೊಕ್ಕ ಎಂಕ್ಲ ಯಕ್ಷಗಾನ ಶೈಲಿಡೆ ಪಂಡ ಭಾಗವತಿಗೆ ಒಲ್ತು ಬೈದ್ರು ಅಂಡ ಅವು ತುಳುನಾಡದು ಬೈತಿಂಡು ಅವು ಓಂಕಾರದ್ದು ಬೈದಿಂಡು ಪಂಡ ತುಳುವೇರ್ನ ಊರಾಲ್ ಪನ್ಪೇರು ಪಂಡ ಒಂಜ ಪಾಡ್ದನ ಅತನ ಉರಲ್ಡು ಈ ರಡ್ಡೆಡೆ ಪಂಡನೇ ತುಳುವೆರೆಗೆ ಅವು ಮುಟ್ಟುನು ಪೊರ್ಲು ಆ ಪಂಚಿತನ ಉರಲ್ ಇಲ್ಲ ಬುಕ್ಕ ಪಾಡ್ದನದಲ್ಲ ಪೊರ್ಲು ಇತ್ತಿನಂಚಿನ ಯಕ್ಷಗಾನದ ಪದಟ್ಟೆ ಈ ಒಂಜಿ ವಾಚನ ಪ್ರವಚನ ಮಲ್ತನ ಪೊರ್ಲುಂದು ಪನ್ಪುನ ಒಂಜಿ ಉದ್ದೇಶೋಡು ಕರಿ ಮಸ್ತ್ ವರ್ಷ ಹೊಡೆದು ತುಳುವಲ್ಡು ಫೌಂಡೇಶನ್ ಈ ಕೆಲಸ ಮಲ್ತೊಂದುಂಡು ಯಾ ಪನ್ಲೇಕನೆ ಬೇತೆ ಬೇತೆ ಭಾಷೆಡು ಏನು ಮಸ್ತ್ ಅಂತ ಮುಲ್ಪ ನಮ್ಮ ಮುಸ್ಲಿಂ ಸಹೋದರನೆಲ್ಲ ಉಳ್ಳೇರು ಪಂಡ ಮುಸ್ಲಿಂ ಭಾಷೆ ಇಡ್ಲ ಪಂಡ ಮಾಪಿಳ್ಳ ಭಾಷೆಡು ರಾಮಾಯಣ ಉಂಡೊಂದಕ್ಕೆ ಅಂತಾರ ಮಾಪಿಳ್ಳ ಭಾಷೆಡು ರಾಮಾಯಣ ಉಂಡೊಂದಕ್ಕೆ ಅಂತಾರ ಜಸ್ಟ್ ಇನ್ನೊಂಜಿ ನಮ್ಮೊಂಜಿ ಕೇಂದ್ರ ಬಿಡು ಕದ ದಯಕೊಂಡು അതിന് ഇന്ത്യക്കകത്തും പുറത്തും നിരവധി പാഠങ്ങൾ ഇന്നും നിലനിൽക്കുന്നു. ജാതി മതങ്ങളുടെ അതിർവരം കോസലത്തിലെ ദശരഥൻ 3 പെണ്ണ് കെട്ടിയ പാട്ട് അമ്മി കുമ്മായം പൊടിഞ്ഞും മക്കളില്ല പാട്ട് കോസലത്തിലെ ദശരഥൻ 3 പെണ്ണ് കെട്ടിയ പാട്ട് അമ്മി കുമ്മായം പൊടിഞ്ഞും മക്കളില്ല പാട്ട് പായസം കൂടിച്ച് ಇನ್ನೊಂಜಿ ನೆಟ್ಟು ರಾಮ ಅಂದ್ ಬನ್ ಪೂಜಾರಿ ಲಾಮ ಅಂದ್ ಬರ್ಬೇಕು ರಾಧಾಕ್ಷರ ಯಾಕಂದ್ರೆ ನಮಕ್ ಮಹಾಪ್ರಾಣ ಅಲ್ಪ ಪ್ರಾಣದ ವಿಷಯ ನಮಕ್ಲ ಒಂದು ವಾಲ್ಮೀಕಿಗೆಲ್ಲ ರಾಮ ಅಂದ್ ಪಂಡ್ರಾಯ್ಜಿ ಐಕ್ ಮರ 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 ಪಂಡದ ರಾಮ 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 ಅಂದ್ ಬನ್ ಪುನಃ ನೆಕ್ಕೇರ್ತಿ ಅವೆಲ್ಲಕ ಈ ಮಾಪಿಲ್ಲಡ್ಲ ಲಾಮ ಅಂದೆ ಪನ್ಪೇರು ಬಾರಿ ಪೊರ್ಲುಂಡು ಅವು ಬಾರಿ ಪೊರ್ಲುಡೆ ಆ ಒಂಜಿ ರಾಮಾಯಣಲ ಕೇಂದ್ರ ಖುಷಿ ಉಂಡು ಪಂಡ ರಾಮಾಯಣದ ಪನ್ಪುನ ಅವು ಜಾತಿ ಮತಕ್ಕೆ ಮೀರ್ದು ಆ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕಾರವನ್ನು ತೆರಿಪವನ ಅಂಚಿನ ಒಂಜಿ ಮಲ್ಲ ಒಂಜಿ ಕೆಲಸ ಅವು ಇನಿ ಆಟಿ ತಿಂಗಳು ರಾಮಾಯಣ ಕೇಣಂಡ ನಮ್ಮ ಕಷ್ಟಗಳೇನು ಬಗಲೆಗಳು ಪೂರ ದೂರ ಆಪುಣದು ಪನ್ಪುನ ಒಂಜಿ ಮಲ್ಲ ಒಂಜಿ ವಿಷಯ ಅವು ನಮ್ಮ ತುಳುನಾಡದಾಗಲಿಗೆ ಮುಟ್ಟಾವಡುದು ಪನ್ಪುನ ಉದ್ದೇಶ ಇನಿ ಮುಲ್ಪ ಫಿಲೋಮಿನ ಈ ಕಾಲೇಜ್ ನಮ್ಮ ಈ ಒಂಜಿ ಲೇಸಿನ ಮುಲ್ಪ ಮಲ್ತದ ಎಂಕ್ಲ ತುಳುವ ಮಹಾಸಭೆ ಮಸ್ತ್ ಬೇತೆ ಬೇತೆ ಪಂಡ ತುಳುತ ತೆರಿಯಂದಿನಂಚಿನ ವಿಷಯಗಳು ಪಂಡ ತುಳುನಾಡದ ಒಂಜಿ ಸನಾತನವಾಯಿನ ಸಂಸ್ಕಾರ ಉಂಡು ಅವು ಅಪ್ಪೆ ಸಂಸ್ಕಾರ ಆ ಅಪ್ಪೆ ಸಂಸ್ಕಾರದ ಮುಖಾಂತರ ಒಂಜಿ ಅಪ್ಪೆ ಕಟ್ಟದ ಮುಖಾಂತರ ಅವು ಉಂಡಾಯಿನಂಚಿತನ ಮಸ್ತ್ ವಿಷಯಗಳೇನು ಜನಕ್ಲೆಗೆ ತೆರಿಪೋಡುದು ಐಕ್ ತುಳುವ ಮಹಾಸಭೆ ಅಂದ ಕಟ್ಟ ತುಳುವ ಮಹಾಸಭೆ ಪಂಡ ಎಂಕ್ಲ ಕಟ್ಟದಿನತ್ತು ಅವು 97 ವರ್ಷಕ್ಕೆ ತುಂಬು ಪಣಿಯಾಡಿಯರು ಮಲ್ತಿನಂಚಿನ ಒಂಜಿ ಮಲ್ಲ ಒಂಜಿ ಚಳುವಳಿ ಆ ಚಳುವಳಿಯನ್ನು ಮುಂದುವರಿಸೋಡು ಪಂಪಿನ ಉದ್ದೇಶ ತುಳುವ ಮಹಾಸಭೆ ತಪ್ಪುದರಡೆ ಈ ಒಂಜಿ ಲೇಸಿನ ಬೇತೆ ಬೇತೆ ಕಡೆಟ್ ಮಲ್ಪ ಇನ್ನು ತುಳುವ ಮಹಾಸಭೆ ಅಮೆರಿಕಡ್ಲ ಉಂಡು ದುಬೈಡ್ಲ ಉಂಡು ಬೇತೆ ಬೇತೆ ಕಡೆಟ್ ಮಾತ ತಾಲೂಕುಡ್ಲ ಬೆಂಗಳೂರು ಡೆಲ್ಲಿಡ್ಲ ತುಳುವ ಮಹಾಸಭೆತ ಕಾರ್ಯಾಚರಣೆಗಳು ಇನ್ನು ಅವೊಂದುಂಡು ಮುಲ್ಪದ ಸಂಚಾಲಕಿ ಐನಂಜಿತನ ಶ್ರೀಶವಾಸವಿ ವಿದ್ಯಾಶ್ರೀ ಅರ್ಲ ನೇತೃತ್ವಡು ಮೂಲೊಂಜಿ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಎಂಕ್ಲೆ ಒಂಜಿ ಅವಕಾಶ ತೆಗೆದಂಡು ತುಳುವ ಮಹಾಸಭೆಟ್ ವಿಶೇಷ ಪಂಡ ತುಳುನಾಡದ ಕಳರಿ ಕಲ್ಪವನಂಜಿನ ಒಂಜಿ ಕೆಲಸ ಮಲ್ತೊಂದುಲ್ಲ ಕಳರಿ ಪಂಡ ಕಳತ್ತ ಅರಿಯಿಂದ ಐಕ್ ಪುದರ್ ಐಕ್ ಬೇತೆ ಬೇತೆ ಈ 14 ಅರಿಕಲು ಸೇರಿದು ಕಳರಿ ಉಂಡಾತಂಡು ಐಟ್ ನಮ್ಮ ನಾಡರಿ ಪೂಜಾರಿ ಆಚಾರಿ ಇಂಚಿತ್ನ ಪಂಡ ಒಂದು ಜಾತಿ ಅತ್ತು ಐಟ್ ಬ್ಯಾರದ ಅರಿಕಲು ಅರಿ ಐಟ್ ಬೇತೆ ಬೇತೆ ಅರಿಕಲು ಉಂಡು ಅವು ಇಂಜ ಚಾಕ್ರಿದಾರಿ ಅಂಚಿನ 14 ಅರಿಕಲು ಸೇರಿದು ಈ ಕಳರಿ ಪನ್ಪುನ ಒಂಜಿ ಸಂಗತಿ ಉಂಡಾತಂಡು ಈ ಕಳರಿನ ಅವು ಇನಿ ಕಳರಿ ಪಂಡ ಕೇರಳಡ್ ಮಾತ್ರ ನಾವು ಕೇಂದ್ರ ತುಳುನಾಡನ್ ಕಳರಿ ಇದು ಪಂಡದೊಳ್ಳೆರು ಜಗತ್ತದ ಅತ್ಯಂತ ಪ್ರಾಚೀನ ಮಾರ್ಷಲ್ ಆರ್ಟ್ ಒಂದು ಕೇಂದ್ರ ಅವು ಕಳರಿ ಅಂಚಿನ ಕಳರಿ ಉಂಡಾಯಿನ ಈ ತುಳುನಾಡು ಐನ ನಮ್ಮ ಮದತ್ತು ಬೋದು ದಾಯ ಮದತ್ತಿನ ಪಂಡ ದುಂಬು ಬ್ರಿಟಿಷರು ದೈನ ಸುರೂತ ಸ್ವಾತಂತ್ರ್ಯ ಹೋರಾಟ ಆತನದ ತುಳುನಾಡು ಆತನ ದಾಯಿಗ ಆತನ ಪಂಡ ಆಗ್ಲಿ ನಂಗೆ ಪೂರ ಕಲರಿ ಗೊತ್ತಿತ್ತು ಐದವ್ರು ಏರ್ಲ ನಮ್ಮಡೆಗೆ ಪತ್ತರ ಬರೆಯರ ಆಗ್ಲಿ ಧೈರ್ಯ ಇಜ್ಜಂಡು ಐದವ್ರು ನಮ್ಮನೆ ಸೋಪವನ್ನ ಎಂಚ ನಮ್ಮನೆ ಎಂಚ ಇಜ್ಜಂದೆ ಮಲ್ಪೋಡ ಪುನಃ ಉದ್ದೇಶಗೂ ಕಳರಿನ ಸುರು ಇಜ್ಜಂದೆ ಮಲ್ತೇರಿ ಆ ಕಳರಿ ಇತ್ತದುಂಡ ನಮಕ್ ಓಲ
ಇನ್ನು ಆ ಕಲರಿನ ಮರತನ ಹಿಡ್ದವರ ಕಣ ಇನ್ನು ಬ್ಯಾನ್ ಮಲ್ತೇರಿ ಹಿಡ್ದವರ ನಂಗೆ ನಮ್ಮ ಶಕ್ತಿ ಎಂಚಿನಂದು ಅವು ನಂಗೆ ಇನ್ನು ತೋಜಂತೆ ಆತ ಅಂಚತನ ಕಲರಿನ ಕುಡ ಕಲ್ಪವಡು ಪನ್ನ ಉದ್ದೇಶೋಡು ಬೇತೆ ಬೇತೆ ಗೋಡಿಟ್ಟು ಕಳ ಕಟ್ಟು ನಾವು ಆತನ ಕಳರಿ ಕ್ರಿಯೆ ಉಸಿರಾಟ ಕ್ರಿಯೆ ಐಟ್ ನಂಗೆ ಗೊತ್ತುಂಡು ಕಳರಿ ಎಂಚೋಪುಂಡು ಪಂಡ ನಿಕ್ಲೊಂಜಿ ಬಜ್ಜಿಡ್ ಪತ್ತು ತುಳ್ಳಿ ಮೂಜಿ ಪನ್ಲೆ ಆಜಿ ಪನ್ಲೆ ಒರ್ಂಬ ಪನ್ಲೆ ಪಂಡ ಒಂದು ಎಂಚ ನಮ್ಮ ಒಂಜಿ ಓಂಕಾರ ಪನ್ಪನ ಅವೇ ರೇತ ನಮ್ಮ ಶರೀರೋಡು ವೈಬ್ರೇಷನ್ ಆಪಿನ ಒಂಜಿ ಸಿಸ್ಟಮ್ ಅವು ತುಳುನಾಡದ ಕಳರಿ ಯೋಗಡ್ ನಂಗೆ ತಿಕ್ಕೊಂಡು ಅಂಚಿತ ಕಳರಿನ ನಂಗೆ ಪ್ರಪಂಚದಾದ್ಯಂತ ಆಯ್ನ ಒರಿಪವಡು ಅವತ್ತಂದು ಬೇತೆ ಬೇತೆ ನಮ್ಮ ತುಳುವೇಶ್ವರ ದೇವಸ್ಥಾನ ಅವಡು ತುಳುನಾಡದ ಆಚಾರ ವಿಚಾರಗಳು ಎಂಚಿನೊಂದು ಐನು ಪೂರ ನಮ್ಮ ಬುಲಪೇರ ಬೋಡದ ಮಸ್ತ್ ಕೆಲಸಗಳೇನು ನಮ್ಮ ಆಲೋಚನೆ ಮಲ್ತಂದುಲ್ಲ ಮುಲ್ಲ ತುಳು ಸಾಹಿತ್ಯ ಸಂಘದ ಖಂಡಿತವತ್ಲ ಎಂಕ್ಲ ಉಚಿತವಾದ ಕಳರಿ ಕ್ರಿಯೆ ಕಳರಿ ಯೋಗನ ನಿಕ್ಲಿ ಕಲ್ಪದ ಕೊರಪ ಅವು ಐನ ಪ್ರಯೋಜನ ನಿಕ್ಲು ಪಡೆಯುವ ನೋಡು ದಯಗ್ ಬಂಡ ನಮ್ಮ ಆರೋಗ್ಯದ ಸ್ಥಿತಿ ಎಡ್ಡ ಇರಬೋಡದು ಕಣ್ಣ ಇನಿ ಬರ್ಪುನಂಚಿನ ಆರೋಗ್ಯದ ಪ್ರಧಾನ ಕಾರಣ ನಮಗೆ ಉಸಿರಾಡಿಯರ ಗೊತ್ತಿದ್ದಿ ಪಣ್ಣ ಸುರುಕು ನಮ್ಮ ಐನೇ ಮದತ್ತು ಬಿಡುದು ಅದಾಗಿದ್ರೆ ನಮಗೆ ಟೆನ್ಷನ್ ಕೆಲಸ ಪುರ ಹಿಡಿದವರ ಉಸಿರಾಟನೇ ದಾದ ಅಂದು ಗೊತ್ತಿಜಿ ಅಂಚಿನ ಉಸಿರಾಟ ಕ್ರಿಯೆನು ಕೂಡ ಕಲ್ಪರೆ ಬೋಡದು ಈ ಒಂಜಿ ತುಳುವ ಮಹಾಸಭೆತ ಈ ಒಂಜಿ ಯೋಜನೆ ನಿಕ್ಲು ಪೂರ ಪ್ರೋತ್ಸಾಹಿಸೋಡು ಒಟ್ಟಿಗೆ ಇನ್ನಿತ್ತ ಈ ಲೇಸಿನ ಮಲ್ಪರೋಡತ್ತೆ ನಮ್ಮ ಪ್ರಶಾಂತ್ ಮಸ್ತ್ ಅರೆ ಮುರಂಗಿದ ಬುಕ್ಕಲ್ಲ ಮಸ್ತ್ ಒತ್ತಡದ ಡೇಟ್ ಒಂಜಿ ಕೆಲಸ ಮಲ್ತೀರಿ ಪಂಡ ಅಕೇರಿದ್ದ ಒಂಜಿ ದಿನ ಒಂಜಿ ಲೇಸ್ ಮಲ್ಪೋಡು ಅನ್ಕೊಂಡು ಒಂಜಿ ಉದ್ದೇಶೋಡು ಬಾರಿ ಎಡ್ಡ ಲೇಸ್ ಮಲ್ತಿದ್ದೇರು ಒಟ್ಟಿಗೆ ಈ ಶಾಲೆದ ಪ್ರಿನ್ಸಿಪಾಲ್ರಿಗೆ ಬೊಕ್ಕ ಸಂತ ಪಿಲವನ ಕಾಲೇಜಿಗೆ ಬೊಕ್ಕ ತುಳು ಸಾಹಿತ್ಯ ಸಂಘಗೆ ಮಾತ್ರೆಗಲ್ಲ ಏನು ಸೊಲೋಯ್ತದು ಸೊಲ್ಮೆ ಸಂದ ಅದು ಮುಲ್ಪ ಮಂದಾರನ ಮಗಲು ಶಾರದಾ ಕೊಲ್ಲೇರು ಆರ್ಯನ ಖಂಡಿತವಾದ್ಲ ಪಂಡ ಈ ಮಂದಾರ ಎಂಚಿನ ಪಂಡ್ಪುನ ಪೂರ್ಣ ಗೊತ್ತಾಡೋಣ ಅವು ಶಾರದಾ ಕಡೆ ಪಾತಿರೋಡು ಅಂಡನೆ ಮಂದಾರ ಕೇಶವ ಭಟ್ರು ಎಂಚಿ ಇತ್ತೇರಿ ಪಂಡ ಆರ್ನ ಸ್ವಭಾವ ಎಂಚಿನ ನಂಗೆ ಸುಲಭದ ಗೊತ್ತಾಯಿರೋ ಸಾಧ್ಯತೆ ಉಂಟು ಬೊಕ್ಕ ಈ ಒಂಜಿ ಕಾರ್ಯಕ್ರಮ ಮುಲ್ಪ ಮಲ್ಪೆರ ನಂಗೆ ಸಾಕಾರ ಮಲ್ತಂಜಿನ ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯಿನ ನಮ್ಮ ಮಂದಾರ ರಾಜೇಶ್ ಭಟ್ರು ಬೊಕ್ಕ ಅವ್ರ ಪ್ರಮೋದ್ ಸಪ್ರೇಮ್ಲ ಬೊಕ್ಕ ಮಸ್ತ್ ಜನ ಒಳ್ಳೆರು ನಮ್ಮ ತುಳುಕೂಟದಲ್ಲಿ ಅರಿನಾಕ್ಷ ಅಕ್ಕ ಬೊಕ್ಕ ಹೆಬ್ಬಾರ್ ಬೈಲಿ ಬೊಕ್ಕ ಹರಿಪ್ರಸಾದ್ ಮಸ್ತ್ ಜನ ಒಳ್ಳೆರು ನಿಕ್ಲೆ ಪೂರೈಗಲ ಯಾನು ಸೊಲೈತಿದ್ದು ಸೊಲ್ಮೆ ಸಂದ ಅದನ್ನ ಎರಡು ಪಾತ್ರೆಗಳು ಅಂತವೆ ಜೈ ಭಾರತ್ ಜೈ ತುಳುನಾಡು ಜೈ ಕರ್ನಾಟಕ. ರಾಜೇಶ್ ಆಳ್ವರೆಗೆ ಸೊಲ್ಮೆ ಸಂದ ಒಂದಲ್ಲೇ ಈ ಕಾರ್ಯಕ್ರಮ ಉದೀಪನ ಮಲ್ತನಾರು ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ರಾಜೇಶ್ ಭಟ್ರು ಆರು ಮುಗಿತಲದ ಲೇಸಿನ ರಡ್ಡು ಪಾತೆರು ವೇದಿಕೆದ ಮೆತ್ತಿತ್ತಿನ ಬಕ ಸಭಾಂಗಣದಿತ್ತಿನ ಮಾತ್ರೆಗ್ಲ ನಮಸ್ಕಾರ ಮಲ್ತೊಂದು ಯಾನ ಕೆಲವೊಂಜಿ ವಿಚಾರ ಕನ್ನಡೋಡು ಪಾತ್ರಡ ಪುಣದ ಎಂದಕೆಂಡ ಕೆಲವರಿಗೆ ತುಳು ಬರ್ಪುಜಿ ಪಂಪಿನ ಪಾತ್ರ ಎಕಡೆಯನ್ನು ಕೇಂಡೆ ಅಂಚಾಯ್ನೆಡದ ಹತ್ರ ಎಷ್ಟು ಜನಕ್ಕೆ ತುಳು ಬರುವುದಿಲ್ಲಮ್ಮ ಇಲ್ಲಿ ಎಷ್ಟು ಜನಕ್ಕೆ ತುಳು ಬರೋದಿಲ್ಲ ಬರೋರಲ್ಲ ಬರದೇ ಇರುವವರು ಯಾರು ಓಕೆ ಸುಮಾರು ಜನಕ್ಕೆ ತುಳು ಬರುವುದಿಲ್ಲ ಹಾಗಾಗಿ ನಾನು ಕನ್ನಡದಲ್ಲಿ ಒಂದು ನಿಮಿಷ ಮಾತಾಡುವ ಅನಿವಾರ್ಯತೆ ಉಂಟು ಅಂತ ಭಾವಿಸಿಕೊಂಡು ಮೊದಲನೇದಾಗಿ ಇಲ್ಲಿ ಫಿಲೋಮಿನಾ ಕಾಲೇಜಲ್ಲಿ ಈ ಕಾರ್ಯಕ್ರಮವನ್ನು ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ಫಿಲೋಮಿನಾ ಕಾಲೇಜಿನ ಆಡಳಿತ ಮಂಡಳಿ ಸಿಬ್ಬಂದಿ ವರ್ಗ ಹಾಗೂ ನಿಮಗೆಲ್ಲರಿಗೂ ಅಂತೆಯೇ ಇವತ್ತಿನ ಕಾರ್ಯಕ್ರಮ ನಡೆಸಿಕೊಟ್ಟಂಥ ಏನು 3 ಜನ ಇಲ್ಲಿ ಮೊದಲೆಗಾರರು ಇದ್ದಾರೆ, ಹಿರಿಯರಾದಂಥ ಭಟ್ರು ಇದ್ದಾರೆ, ಹಾಗೆ ರಚನಾ ಇದ್ದಾರೆ. ಅವರು 3 ಜನ ಉತ್ತಮವಾಗಿ ಇಲ್ಲಿ ಕಾರ್ಯಕ್ರಮವನ್ನು ನಿರ್ವಹಿಸಿದ್ದಾರೆ. ಅವರಿಗೂ ಅದೇ ರೀತಿ ಪುತ್ತೂರು ತುಳು ಸಾಹಿತ್ಯ ಸಂಘ ಹಾಗೂ ವಿಶೇಷವಾಗಿ ಪ್ರಶಾಂತಣ್ಣ ಮತ್ತು ಅವರ ಜೊತೆಗಿರತಕ್ಕಂಥ ಎಲ್ಲರಿಗೆ ಮಂದಾರ ಪ್ರತಿಷ್ಠಾನ ಮತ್ತು ಮಂದಾರ ಕುಟುಂಬದ ಪರವಾಗಿ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ, ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ. ಇಲ್ಲಿ ಇನ್ನೊಂದು ವಿಚಾರ, ಬಹಳಷ್ಟು ಮಕ್ಕಳಿರೋದ್ರಿಂದ ನಾನು ಈ ವಿಚಾರವನ್ನು ತಮ್ಮ ಮುಂದೆ ಕೊಡಬೇಕು. ಅಲ್ಲಿ ರಚನಾ ಸ್ವಲ್ಪ ನಿಂತ್ಕೊಳ್ಳಿ ಅಮ್ಮ, ಸ್ವಲ್ಪ ನಿಂತ್ಕೊಳ್ಳಿ ನೀವು. ಆ ರಚನಾ ಹೇಳುವವಳು ನಿಮಗಿಂತ ತುಂಬ ದೊಡ್ಡವಳಲ್ಲ, ಅವಳದು ಡಿಗ್ರಿ ಆಗಿದ್ದಷ್ಟೇ. ಆ ಡಿಗ್ರಿಯ ಜೊತೆಗೆ ಈ ರಾಮಾಯಣವನ್ನು ಕಲಿತುಕೊಂಡು ಉತ್ತಮವಾದಂಥ ಸಾಧನೆ ಮಾಡಿದ್ದಾರೆ. ಒಳ್ಳೆಯದಾದಂಥ ಒಂದು ಫ್ಯೂಚರ್ ಇದೆ. ಇವತ್ತು
ಮಂದಾರ ರಾಮಾಯಣ ವಾಚನ ವ್ಯಾಖ್ಯಾನ ಸುಗಿಪು ದುನಿಪು ಏನಿದೆ ಅದರಲ್ಲಿ ಈ ವರ್ಷದ ಆಯ್ಕೆಗಳಲ್ಲಿ ಅವರು ಒಬ್ಬರಾಗಿದ್ದಾರೆ. ಅದರಲ್ಲಿ ಯಶಸ್ಸನ್ನು ಸಾಧಿಸಿದ್ದಾರೆ. ನಿಮಗೆ ಮಂದಾರ ಪ್ರತಿಷ್ಠಾನದ ಕಡೆಯಿಂದ ಶುಭವಾಗಲಿ ಎಂಬ ಹಾರೈಕೆಯನ್ನು ಕೂಡ ಇದೇ ಸಂದರ್ಭದಲ್ಲಿ ಕೊಡ್ತಾ ಇದ್ದಾನೆ. ಹಿರಿಯರಾದ ನಮ್ಮ ಸುಳ್ಳಿಯ ಭಟ್ರಿದ್ದಾರೆ. ಅವರು ಮಂದಾರ ಕೇಶವ ಭಟ್ರ ಜೊತೆಗೆ ಗುರುತಿಸಿಕೊಂಡವರು. ಅವರು ನಮಗೆ ಸಿಕ್ಕಿದ್ದು ಪುಣ್ಯ ಅಂತ ಭಾವಿಸ್ತಾ ಮಂದಾರ ರಾಮಾಯಣಕ್ಕೆ ಧನ್ಯವಾದಗಳು ಸರ್. ಮಂದಾರ ರಾಮಾಯಣಕ್ಕೆ ರಾಮಾಯಣಕ್ಕೆ ಸೀಮಿತ ವ್ಯಾಪ್ತಿ ಇಲ್ಲ, ಅಥವಾ ಭಾಷಾ ಏನು ಲಿಮಿಟ್ ಅಂತ ಕರಿತೀವಲ್ಲ ಅದು ಸಹ ಇಲ್ಲ. ಎಲ್ಲ ಭಾಷೆಗಳಲ್ಲೂ ರಾಮಾಯಣ ಬಂದಿದೆ. ಸಾವಿರಾರು ರಾಮಾಯಣಗಳಿವೆ. ಅವುಗಳಲ್ಲಿ ತುಳುನಾಡಿಗೆ ವಿಶೇಷವಾಗಿದ್ದು ಮಂದಾರ ರಾಮಾಯಣ ಹೇಳುವಂಥದ್ದು ಈಗ ಪ್ರಚಲಿತವಾಗಿದೆ ಮತ್ತು ಅದು ವಾಸ್ತವ ಸತ್ಯ ಕೂಡ ಹೌದಾಗಿರೋದ್ರಿಂದ ಮಂದಾರ ಕೇಶವ ಭಟ್ರು ಅಂದಿನ ದಿನಮಾನಗಳಲ್ಲಿ ಇವತ್ತು ಎಲ್ಲವನ್ನ ತೆಗೊಳ್ಳಿಕ್ಕಾಗದೇ ಇದ್ದರೂ ಒಂದಷ್ಟು ವಿಚಾರವನ್ನು ತಗೊಂಡಿದೆ. ಆಗ ಮೊಬೈಲ್ ಯುಗ ಆಗಿರಲಿಲ್ಲ. 1975ನೇ ಇಸ್ವಿಯ ಆಸುಪಾಸಲ್ಲಿ ಈ ಪುಸ್ತಕವನ್ನು ಬರೀಲಿಕ್ಕೆ ಆರಂಭ ಮಾಡಿದ್ರು. 1987ರಲ್ಲಿ ಸುಮಾರು 12 ವರ್ಷಗಳ ನಂತರ ಪೂರ್ಣಕಾಲಿಕ ಪುಸ್ತಕ ಅದು ಹೊರಗೆ ಬಂತು. ಮತ್ತು ಮಂದಾರ ರಾಮಾಯಣವನ್ನು ಮಂದಾರ ಕೇಶವ ಭಟ್ಟರು ಅಷ್ಟೇ ಪುಟಗಳಲ್ಲಿ ಅಷ್ಟೇ ಸಾಲುಗಳಲ್ಲಿ ಅದನ್ನು ಕನ್ನಡಕ್ಕೂ ಅವರೇ ಅನುವಾದ ಮಾಡಿದ್ದಾರೆ ಅನ್ನೋದು ಕೂಡ ವಿಶೇಷ. ಭಾರತ ದೇಶದಲ್ಲಿ ರಾಮಾಯಣವನ್ನು 2 ಭಾಷೆಯಲ್ಲಿ ಬರೆದಂಥ ಒಂದು ಕವಿ ಅಂತ ಇದ್ದರೆ ಅದು ಮಂದಾರ ಕೇಶವ ಭಟ್ರು ಮಾತ್ರ ಹೇಳತಕ್ಕಂಥ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಮಂದಾರ ಕೇಶವ ಭಟ್ರ ವಿಚಾರವಾಗಿ ಹೇಳ್ತಾ ಹೋದರೆ ಬಹಳಷ್ಟು ಉದ್ದ ವಿಚಾರಗಳಿದೆ. ಇವತ್ತಿಗೆ ನಿಮಗೆ ಇಷ್ಟು ಸಾಕು. ತಾವೆಲ್ಲ ಮಕ್ಕಳು ಮತ್ತು ಸಭಾಂಗಣದಲ್ಲಿ ನೆರೆದಂಥ ಎಲ್ಲರಿಗೆ ಮತ್ತೊಮ್ಮೆ ಮಂದಾರ ಪ್ರತಿಷ್ಠಾನದ ಅದೇ ರೀತಿ ತುಳುವಳ್ಳ ರಾಜೇಶ ಆಳ್ವರು ಹಾಗೂ ನಮ್ಮ ತುಳುವ ಮಹಾಸಭೆ ಪುತ್ತೂರು ಘಟಕ ಹಾಗೂ ತುಳು ಸಂಘ ಪುತ್ತೂರು, ತುಳು ಸಾಹಿತ್ಯ ಸಂಘ ಪುತ್ತೂರು ಇವರೆಲ್ಲರ ಸಹಕಾರದೊಂದಿಗೆ ನಡೆದು ಬಂತ ಈ ಕಾರ್ಯಕ್ರಮದಲ್ಲಿ ತಾವೆಲ್ಲ ಉಪಸ್ಥಿತರಿದ್ದು ನಮ್ಮ ಜೊತೆ ಸಹಕರಿಸಿದ್ದಕ್ಕೆ ನಿಮಗೆಲ್ಲರಿಗೂ ಮತ್ತೊಮ್ಮೆ ನಮಸ್ಕರಿಸ್ತಾ, ಸಾಧ್ಯ ಆದರೆ ಮಂದಾರ ರಾಮಾಯಣವನ್ನು ಓದಿ. ಎಲ್ಲಿ ಮುಂದೆ ಮಂದಾರ ರಾಮಾಯಣಗಳ ಸರಣಿ ಕಾರ್ಯಕ್ರಮಗಳಿದೆ ಅದು ಮಾಧ್ಯಮಗಳಲ್ಲಿ ಪ್ರಸಾರ ಆಗತ್ತೆ ಎಲ್ಲಿ ಅಂತ ಆಸಕ್ತರು ಮುಂದಿನ ಸ್ಥಳ ಮುಂದಿನ 24ನೇ ತಾರೀಕು ಮೂಡುಬಿದಿರೆಯ ಜೈನ ಮಠದಲ್ಲಿ ಬೀರದ ಬೊಲ್ಪು ಮಂದಾರ ಕೇಶವ ಭಟ್ರ ಬೀರದ ಬೊಲ್ಪು ಹೇಳತಕ್ಕಂಥ ಮಂದಾರ ರಾಮಾಯಣದಷ್ಟೇ ತೂಕವುಳ್ಳಂಥ ಕೃತಿ ಕೃಷ್ಣನ ಬಾಲಲೀಲೆಯ ಕಾವ್ಯಯಾನವನ್ನು 2 ಗಂಟೆಗಳ ಕಾಲ ಅಲ್ಲಿ ನಾವು ಕಾರ್ಯಕ್ರಮವನ್ನು ಮಾಡಲಿಕ್ಕಿದ್ದೇವೆ. ಆಸಕ್ತರಲ್ಲಿ ಬರ್ಬೋದು. ತಮಗೆಲ್ಲರಿಗೂ ಆದರದ ಸ್ವಾಗತವನ್ನು ಬಯಸ್ತಾ ಎಲ್ರಿಗೂ ನಮಸ್ಕಾರ. ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರಾದ ಡಾಕ್ಟರ್ ರಾಜೇಶ್ ಭಟ್ ಇವರಿಗೆ ನಾನು ಸಂಸ್ಥೆಯ ಪರವಾಗಿ ಮತ್ತು ಈ ಸಂಯೋಜಕರ ಪರವಾಗಿ ಧನ್ಯವಾದ ಅರ್ಪಿಸ್ತಿದ್ದೇನೆ. ಈಗ ಸಭಾಧ್ಯಕ್ಷತೆ ನೆಲೆಯಲ್ಲಿ ನಮ್ಮ ಉಪಪ್ರಾಂಶುಪಾಲರು ಡಾಕ್ಟರ್ ವಿಜಯ್ ಕುಮಾರ್ ಎಂ ಇವರು ಮಾತಾಡಬೇಕು ಅಂತ ವಿನಂತಿ. ಆಟಿದ ಲೇಸು ಕಾರ್ಯಕ್ರಮಡು ವೇದಿಕೆಡು ಉಪಸ್ಥಿತರುವಂಥ ಮಾತ ಗಣ್ಯರಿಗಳ ಎನ್ನ ಸೊಲ್ಮೇಲು ತುಳು ಕಲಿತ ಭಾಷೆ, ಕನ್ನಡ ಮಾತೃಭಾಷೆ. ಇಲ್ಲಿ ಹೆಚ್ಚಿನ ವಿದ್ಯಾರ್ಥಿಗಳು ಕನ್ನಡ ಮಾತಾಡಬೇಕು ಅಂತ ಹೇಳಿದ್ದು ನನಗೆ ವರದಾನ ಕೂಡ ಆಗಿದೆ. ವಿಶೇಷವಾಗಿ ವಿದ್ಯಾರ್ಥಿಗಳು ಇಂಥ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕು. ಮಂದಾರ ರಾಮಾಯಣದ ಪ್ರಸ್ತಾವನೆಯಲ್ಲಿ ಕಯ್ಯಾರ ಕಿಂಜಂಡ್ರೆಗಳು ಭಾಳ ಚೆನ್ನಾಗಿ ಹೇಳಿದ್ದಾರೆ. ಮಂದಾರ ರಾಮಾಯಣ ಕೃತಿಯನ್ನು ಆನೆಯ ಮೇಲೆ ಅಂಬಾರಿಯ ನೆಟ್ಟು ಮೆರವಣಿಗೆ ಮಾಡಬೇಕು ಅಂತ ಭಾಳ ಚೆನ್ನಾಗಿ ಹೇಳಿದ್ದಾರೆ. ನನಗೆ ಬಹಳ ಇಷ್ಟವಾಯಿತು ಆ ವಾಕ್ಯ. ಯಾಕಂದರೆ ಒಂದು ಕಾಲದಲ್ಲಿ ರಾಘವಾಂಕ ಬರೆದ ಪುಸ್ತಕವನ್ನು ಆನೆಯ ಮೇಲಿಟ್ಟು ಮೆರವಣಿಗೆ ಮಾಡಿದ್ರಂತೆ. ಇವತ್ತು ಕನ್ನಡದಲ್ಲಿ ಶತಕೋಟಿ ರಾಮಾಯಣಗಳಿದೆ. ಕುಮಾರವ್ಯಾಸ ಹೇಳುವ ಹಾಗೆ ತಿಣಿಕಿದನು ಪಣಿರಾಯ ರಾಮಾಯಣದ ಕವಿಗಳ ಭಾರದಲ್ಲಿ ಅಂತ ಹೇಳ್ತಾನೆ. ಶತಕೋಟಿ ರಾಮಾಯಣಗಳಿದ್ದರೂ ಮಂದಾರ ರಾಮಾಯಣಕ್ಕೆ ಅದರದೇ ಆದ ವಿಶಿಷ್ಟ ಒಂದು ಸ್ಥಾನ ಇದೆ. ಮಂದಾರ ಕೇಶವ ಭಟ್ರು ಮಂದಾರ ರಾಮಾಯಣವನ್ನು ಬರೆದಾಗ ನಾನು ತುಳುವಿನಲ್ಲಿ ಓದಲಿಕ್ಕೆ ಆಗಲಿಲ್ಲ, ಕನ್ನಡದಲ್ಲಿ ನಾನು ಓದಿದ್ದೇನೆ. ಮಾತ್ರವಲ್ಲ BSc ವಿದ್ಯಾರ್ಥಿಗಳಿಗೆ ಅದರ 2 ಅಧ್ಯಾಯವನ್ನು ಪಾಠ ಮಾಡಿದ್ದೇನೆ. ಅತ್ಯಂತ ಪರಿಣಾಮಕಾರಿಯಾಗಿ
ಆ ಮಂದಾರ ರಾಮಾಯಣ ವಿದ್ಯಾರ್ಥಿಗೆ ತಲುಪಿಸುವಲ್ಲಿ ನಾನು ಪ್ರಯತ್ನವನ್ನು ಮಾಡಿದ್ದೇನೆ. ಇವತ್ತು ನಾವು ಬೇರೆ ಬೇರೆ ಭಾಷೆಯ ಪಠ್ಯಗಳನ್ನು ವಿದ್ಯಾರ್ಥಿಗಳಿಗೆ ಬೋಧಿಸ್ತಾ ಇದ್ದೇವೆ. ಇದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಒಂದು ಪ್ರಾಯೋಗಿಕ ರೀತಿಯಲ್ಲಿ ಇದನ್ನು ಮಾಡ್ತಾ ಇದೆ. ಇವತ್ತು ಇಲ್ಲಿ ಸುಮಾರು 1 ಗಂಟೆಗಳ ಕಾಲ ಸುಶ್ರಾವ್ಯವಾಗಿ ಹಾಡಿದ್ದಾರೆ. ಆಟಿದ ಲೇಸು ಕಾರ್ಯಕ್ರಮ. ಹಿಂದಿನ ಕಾಲದಲ್ಲಿ ಆಟಿ ಕಾಲದಲ್ಲಿ ಶ್ರವಣ ಕಾರ್ಯಕ್ರಮವನ್ನು ಮಾಡ್ತಾಯಿದ್ರು. ಆ ಕಾಲದಲ್ಲಿ ಮಳೆಗಾಲದಲ್ಲಿ ಹೊರಗೆ ಹೋಗ್ಲಿಕ್ಕಾಗದಾಗ ಮನೆಗಳಲ್ಲಿ ರಾಮಾಯಣ ಮಹಾಭಾರತ ವಾಚನ ಮಾಡುವ ಒಂದು ಪದ್ಧತಿ ಇತ್ತು. ಇವತ್ತು ವಿದ್ಯಾರ್ಥಿಗಳಿಗೆ ಅದರ ಸೂಕ್ಷ್ಮ ರೂಪ ಗೊತ್ತಾಗಬೇಕು ಎಂಬ ಉದ್ದೇಶದಿಂದ ಇಲ್ಲಿ ಈ ಕಾರ್ಯಕ್ರಮವನ್ನು ಪ್ರಶಾಂತ್ ರೈ ಮತ್ತು ತಂಡದವರು ಮಾಡಿದ್ದಾರೆ. ವಿದ್ಯಾರ್ಥಿಗಳು ದಯವಿಟ್ಟು ಇಂಥದ್ದನ್ನು ಕೇಳಬೇಕು. ಯಾಕಂದರೆ ಇನ್ನು ಮುಂದಿನ ಪೀಳಿಗೆಯವರಿಗೆ ಇದನ್ನು ನಾವು ಹಸ್ತಾಂತರಿಸಬೇಕಾದರೆ ನಮಗೆ ಅದರ ಮಹತ್ವ ಗೊತ್ತಿರಬೇಕು. ಆಟಿಯ ಕಾರ್ಯಕ್ರಮಗಳು ಯಾವುದು? ಕೇವಲ ತಿಂಡಿ ತಿನ್ನುವುದಲ್ಲ. ಆಟಿಯ ಮಹತ್ವ ಏನು? ಆಟಿಯಲ್ಲಿಯೇ ಕೆಲವು ಆಚರಣೆಗಳನ್ನು ಯಾಕೆ ಮಾಡ್ತಾರೆ? ಈ ಶ್ರವಣ ಕಾರ್ಯಕ್ರಮವನ್ನು ವಿಶೇಷವಾಗಿ ಇವತ್ತು ಎಲ್ಲ ಕಡೆ ಇಂತಹ ವಾಚನ ಕಾರ್ಯಕ್ರಮಗಳನ್ನು, ಗಮಕ ವಾಚನದಂತಹ ಕಾರ್ಯಕ್ರಮಗಳನ್ನು ಮಾಡ್ತಾ ಇದ್ದಾರೆ. ವಿದ್ಯಾರ್ಥಿಗಳಾದ ನೀವು ಇವುಗಳನ್ನು ಕೇಳಬೇಕು. ಯಾಕಂದರೆ ಇವತ್ತು ನಮ್ಮಲ್ಲಿ ರಾಮಾಯಣ ಮಹಾಭಾರತ ಬಹುಶಃ ಹಿರಿಯರಾದ ನನಗೆ ಮಾವ ಸಮಾನರಾಗಿರುವಂಥ ವೆಂಕಟರಮಣ ಭಟ್ರು ಭಾಳ ಚೆನ್ನಾಗಿ ಅರ್ಥವಿವರಣೆ ಮಾಡಿದ್ದಾರೆ. ಆವಾಗ ನಮಗೆ ಅಟ್ಲೀಸ್ಟ್ ರಾಮಾಯಣ ಕಥೆಯನ್ನು ಕೇಳುವ ಒಂದು ಅಭ್ಯಾಸ ನಮ್ಮಲ್ಲಿ ಬೆಳೆಯುತ್ತದೆ. ಆದಷ್ಟು ವಿದ್ಯಾರ್ಥಿಗಳು ಈ ಕಾರ್ಯಕ್ರಮದ ಪ್ರಯೋಜನ ಪಡಿಬೇಕು. ಈ ಒತ್ತಾಯಪೂರ್ವಕವಾಗಿ ಮಾಡುವುದಲ್ಲ. ನಾವು ಈ ಕಾರ್ಯಕ್ರಮ ನಾವು ಬಾಲ್ಯದಲ್ಲಿರುವಾಗ ಇಂಥ ಕಾರ್ಯಕ್ರಮಗಳನ್ನು ನಾವು ಹುಡುಕಿಕೊಂಡು ಹೋಗಿ ಕೇಳ್ತಾ ಇದ್ದೆವು. ನಾನು ನಿಮಗೆ ಹೇಳಿದ್ದೇನೆ ಭಾಷಣದಲ್ಲಿ, 1 ವಾರದ ಭಾಗವತ ಪ್ರವಚನಕ್ಕೆ ನಾನು ಹೋಗಿದ್ದೆ. ಯಾಕಂದರೆ ನನಗೂ ಗೊತ್ತಾಗಬೇಕು ಅಂತ. ಎಷ್ಟೋ ವಿಚಾರಗಳು ನಾವು ಕಲೀಲಿಕ್ಕೆ ಅವಕಾಶಗಳಿದೆ. ತುಳುಕೂಟ ಅತ್ಯುತ್ತಮವಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದೆ. ಈ ತುಳುಕೂಟದ ಕಾರ್ಯಕ್ರಮವನ್ನು ಆಯೋಜಿಸಿದಂಥ ಪ್ರಶಾಂತ್ ರೈ ಮತ್ತು ತಂಡದವರಿಗೆ ಕಾಲೇಜಿನ ಪರವಾಗಿ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಮಂದಾರ ಪ್ರತಿಷ್ಠಾನದವರು ಮತ್ತು ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ ಅವರು ಪ್ರೀತಿ ಇಟ್ಟು ನಮ್ಮ ಕಾಲೇಜಿಗೆ ಬಂದು ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದಾರೆ. ಅವರಿಗೆ ಆಡಳಿತ ಮಂಡಳಿಯ ಪರವಾಗಿ ಮತ್ತು ಕಾಲೇಜಿನ ಎಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ನಿಮಗೆಲ್ಲರಿಗೂ ಧನ್ಯವಾದಗಳನ್ನು ಹೇಳ್ತಾ, ಇಂಥ ಕಾರ್ಯಕ್ರಮಗಳಿಗೆ ಹೆಚ್ಚು ಹೆಚ್ಚು ಭಾಗವಹಿಸಿ ನಮ್ಮ ಪುರಾಣ ಪ್ರವಚನವನ್ನು ಕೇಳಿ ನಿಮ್ಮ ಪ್ರಪಂಚ ಜ್ಞಾನವನ್ನು ಹೆಚ್ಚುವರಿ ಮಾಡಿಕೊಳ್ಳಿ ಅಂತ ಹೇಳ್ತಾ ಅವಕಾಶಕ್ಕಾಗಿ ವಂದಿಸ್ತೇನೆ. ಅಧ್ಯಕ್ಷೀಯ ನೆಲೆಯಲ್ಲಿ ಮಾತಾಡಿದಂಥ ಡಾಕ್ಟರ್ ವಿಜಯ್ ಕುಮಾರ್ ಎಂ ಉಪಪ್ರಾಂಶುಪಾಲರು, ಸಂತ ಫಿಲೋಮಿನಾ ಕಾಲೇಜ್, ಇವರಿಗೂ ಅಭಿನಂದನೆಗಳು. ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ನಿವೃತ್ತ ಉಪನ್ಯಾಸಕರಾದ ಪ್ರೊಫೆಸರ್ ವಿಷ್ಣು ಭಟ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಗುರುತಿಸ್ತಾ ಇದ್ದೇನೆ ನಾನು. ಜೊತೆಗೆ ಪೂವರಿ ಸಂಪಾದಕರು, ತುಳು ವರ್ಲ್ಡ್ ಮತ್ತು ತುಳು ಸಂಘಟನೆಯಲ್ಲಿ ತೊಡಗಿಕೊಂಡಿರುವಂಥ ಹರಿಣಾಕ್ಷಿ ಮೇಡಮ್ ಮಂಗಳೂರಿನಿಂದ ತುಳು ವರ್ಲ್ಡಿಂದ ಬಂದಿದ್ದಾರೆ. ಎಲ್ಲರಿಗೂ ಕೂಡ ಆಗಮಿಸಿದಂಥ ಅತಿಥಿಗಳಿಗೆ ಕೊನೆಯದಾಗಿ ಸಂಸ್ಥೆಯ ಪರವಾಗಿ ನಾನು ಹೃತ್ಪೂರ್ವಕವಾದಂಥ ಅಭಿನಂದನೆ ಅರ್ಪಿಸ್ತಿದ್ದೇನೆ. ಕಾರ್ಯಕ್ರಮದ ಅಂತಿಮ ಹಂತವಾಗಿ ಧನ್ಯವಾದ ಸಮರ್ಪಣೆಯನ್ನು ಅರ್ಪಿಸಬೇಕು ಅಂತ ಶ್ರೀಶಾ ವಾಸವಿ ಅವರಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಓಂ ಶ್ರೀಮದ್ ಮಿತ್ತರ್ ಮೆಡುಪುನ ಬಿನ್ನರಂಚನ ಎದುರುಡುಪುನಕ್ಲೆ ಮಾತನ್ನು ಸಂತ ತುಳುವ ಮಹಾಸಭೆ ಪುತ್ತೂರು ತಾಲೂಕು ತುಳು ಸಾಹಿತ್ಯ ಸಂಘ ಸಂತ ಫಿಲೋಮಿನಾ ಕಾಲೇಜು ಸ್ವಾಯತ್ತ ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ಮಂದಾರ ಪ್ರತಿಷ್ಠಾನ ಮಂಗಳೂರು ಮಗಳ ಒತ್ತು ಸೇರಿ ನಡತನಂಚಿತಿನ ಆಟಿದ ಲೇಸ್ ಮಂದಾರ ರಾಮಾಯಣ ಅಜ್ಜರ ಸಾಲೆ ಒಂದೇತ ಸುಗಿಪು ದುನಿಪು ಲೇಸ್ ಈತು ಪೊರ್ತುಮುಟ್ಟ ನಮ್ಮ ಸುಗಿಪು ರಾಮಾಯಣದ ಮಂದಾರ ರಾಮಾಯಣದ ಸುಗಿಪು ದುನಿಪುನು ಕೇನು ದಾಂಡ್ ಇತ್ತೆ ಮನಪುನಂಚಿತಿನ ಸಭಾಲೇಸಿದ ಗುರ್ಕರ್ಮೆಯನ್ನು ವಹಿಸೊಂದು ಪುನಂಚಿತಿನ ಸಂತ ಫಿಲೋಮಿನಾ ಕಾಲೇಜ್ ಉಪಪ್ರಾಂಶುಪಾಲರಾದ ಡಾಕ್ಟರ್ ವಿಜಯ್ ಕುಮಾರ್ ಮೇರೆಗೆ ತುಳುವ ಮಹಾಸಭೆತ ಪರವಾದ ಅಂಚನೆ ಮಾತು ಸಂಘಟನೆದ ಪರವಾದ ಸೊಲ್ಮೇಲೆ ಸಂಧಾನ ಅಂಚನೆ ಮುಲು ಮಿತ್ತರ್ ಮೆದಲೇಸಿಡ್ ಮಲ್ಲಬಿನ್ನಿರಾದುಪ್ಪುನಾರ್ ಮಂದಾರ ಪ್ರತಿಷ್ಠಾನದ ಗುರ್ಕರ್ರಾದುಪ್ಪುನಂಚಿತಿನ ಡಾಕ್ಟರ್ ರಾಜೇಶ್ ಭಟ್ ಮೆರೆಗಲ ಅರ್ತಿ ಪಿರ್ತಿದ ಸೊಲ್ಮೇಲೆ ಸಂಧಾವನ್ವೆ ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟುಡು ಮಂದಾರ ರಾಮಾಯಣ ಬರೆಯನಂಚಿತಿನ ಮಂದಾರ ಕೇಶವ ಭಟ್ರನ ಮಗಳಾಯಿನ ಶಾರದಮನಿ ಒಲ್ಲೆರೆ ಅರೆಗ್ಲ ಈ ಪೊರ್ತುಡು ಅರ್ತಿ ಪಿರ್ತಿದ ಸೊಲ್ಮೇಲೆ ಸಂಧಾವನ್ವೆ ಅಂಜನೆ ನಮ್ಮೊಟ್ಟುಗೊಪ್ಪನಾರ್ ತುಳು ವರ್ಲ್ಡ್ ಫೌಂಡೇಶನ್ ಅಂಜನೆ ತುಳುವ ಮಹಾಸಭೆದ ರೂವಾರಿ ಆದೊಪ್ಪನ ಅಂಚಿತಿನ ರಾಜಶಾಲು ಬದಿಯಡ್ಕ ಮೇರೆಗ್ಲ ಆರ್ತಿ ಪಿರ್ತಿದ ಸೊಲ್ಮೇಲೆ ಸಂಧಾವನ್ವೆ ಅಂಜನೆ ಮಿತ್ತರ್ ಮೇಡೋಲ್ಲೇರು
ಪ್ರಾಧ್ಯಾಪಕರಾದ ಉಪನಂಚಿತಿನ ಪ್ರಶಾಂತ್ ರೈ ಮೇರೆಗ್ಲ ಆರ್ತಿ ಪಿರ್ತಿದ ಸೊಲ್ಮೆಲು ಅಂಜನೆ ತುಳು ಸಾಹಿತ್ಯ ಸಂಘದ ಸಂಯೋಜಕರಾದ ಉಪನಂಚಿತಿನ ಅಕ್ಷತಾ ಬಿ ಮೇರೆಗ್ಲ ಆರ್ತಿ ಪಿರ್ತಿದ ಸೊಲ್ಮೆಲೆನು ಸಂದವನ್ವೆ ಈತ ಪೊರ್ತು ನಮ್ಮ ಆಟಿದ ಹೆಸರು ಮಂದರ ರಾಮಾಯಣ ಸುಗಿಪುದು ನಿಪು ನಡಪದು ಕೊರ್ನಂಚಿತ್ತಿನ ರಚನಾ ಚಿತ್ಗಲ್ ಮೇರೆಗೆ ಅರ್ತಿ ಪಿರ್ತಿದ ಸೊಲ್ಮೆಲೆನು ಸಂದವನ್ವೆ ಅಂಚನೆ ಸುಗಿಪುದೊಟ್ಟುಗು ದುನಿಪುದ ಬೆರಿತಾಂಗ ಕೊರ್ನಂಚಿತಿನ ಪ್ರೊಫೆಸರ್ ವೆಂಕಟರಮಣ ಭಟ್ ಸುಲ್ಯ ಮೇರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮೆಲು ಅಂಚನೆ ಮದ್ದಲೆದ ಬೆರಿತಾಂಗ ಕೊರ್ನಾರ ಚಂದ್ರಶೇಖರ ಗುರುವಾಯನಕೆರೆ ಇರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮೆಲೆನು ಸಂದ ಒಂದು ಈ ಪೊರ್ತೊಟ್ಟುಗು ನಮ್ಮೊಟ್ಟುಗು ತುಳುವ ಮಹಾಸಭೆತ ಕಾರ್ಯಂತೆರಾದ ಉಪನಂಚಿತಿನ ಪ್ರಮೋದ್ ಸಪ್ರೆವುಲ್ಲೇರು ಇರೆಗ್ಲ ಪಿರ್ತಿದ ಸೊಲ್ಮೆಲು ಅಂಚನೆ ಮುಲು ಪೂವರಿ ಪತ್ರಿಕೆದ ಪ್ರಧಾನ ಸಂಪಾದಕರಾದ ಉಪನಂಚಿತಿನ ವಿಜಯಕುಮಾರ್ ಉಲ್ಲೇರು ಅಂಚನೆ ಡಾಕ್ಟರ್ ಅನಿಲ್ ಉಲ್ಲೇರು ಅಂಚನೆ ತುಳು ಅಪ್ಪೆಕೂಟದ ಗುರ್ಕರ್ದಿ ಯಾವ್ದು ಉಪನಂಚಿತಿನ ಹರಿನಾಕ್ಷಿ ಜೆ ಶೆಟ್ಟಿ ಉಲ್ಲೇರು ರಚನಾ ಚಿತ್ಕಲ್ನ ಅಮ್ಮೆರು ಉಲ್ಲೇರು ಅಂಚನೆ ನನಲಾತು ಜನ ಜಯರಾಮ್ ಭಟ್ ಅನಂತ ಪ್ರಸಾದ್ ಬಕ್ಕ ಪ್ರಣವ್ ಭಟ್ ಹರಿಪ್ರಸಾದ್ ರೈ ಅಂಚನೆ ಡಾಕ್ಟರ್ ಅನಿಲ್ ಕುಮಾರ್ ಅಂಚನೆ ನಿವೃತ್ತ ಪ್ರೊಫೆಸರ್ ಆದ ಉಪನಂಚಿತಿನ ವಿಷ್ಣು ಭಟ್ ಮಕ್ಕಳಿಗೆ ಮಾತರಿಗಳ ಆರ್ತಿ ಪಿರ್ತಿದ ಸೊಲ್ಮೇಲಿನ ಸಂದ ಒಂದು ಮೂಲ ಈ ಲೇಸು ಮಲ್ಪೆರೆ ಅನೂಕ ಮಲ್ತು ಕೊರ್ನಂಚಿತಿನ ಫಿಲೋಮಿನಾ ಕಾಲೇಜದ ಸರ್ವ ಆಡಳಿತ ಮಂಡಳಿ ಅಂಚನೆ ಪ್ರಾಚಾರ್ಯರಿಗೆ ಅಂಚನೆ ಮುಲ್ ಸೇರ್ದಿನಂಚಿತಿನ ಮಾತ ಜೋಕಲೆಗೆ ಆರ್ತಿ ಪಿರ್ತಿಡು ಸೊಲ್ಮೆ ಸಂದ ಒಂದು ಅಂಚನೆ ಈ ಲೇಸ್ ಲೈವ್ ಪೋಪುನಂಚ್ ತುಳುನಾಡು ವಾರ್ತೆ ಹಿಡ್ದು ಬತ್ತದ ನಮ್ಮ ಈ ಲೇಸಿನ ಲೈವ್ ಮಲ್ತೊಂದು ಲೇರು ಇರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮೇಲಿನ ಸಂದ ಒಂದು ಮಾತೆರೆಗ್ಲ ಮೋಕ್ಯದ ಸೊಲ್ಮೇಲಿನ ಕೊಡೋರ ಮನಂದೊಲ್ಲೆ ಸೊಲ್ಮೇಲು ಆಟಿದ ಲೇಸುದ ಈ ಕಾರ್ಯಕ್ರಮನು ಕಾಲೇಜಿನ ಮಲ್ಪೆರ ಮಲ್ಲ ಸಾಹಸನೆ ಮಲ್ತಂದೆ ಪನುಲಿಯಾನು ರೇಪಂಡ ವಿದ್ಯಾರ್ಥಿಲೇನು ಉದ್ದೇಶಿಸದು ಈತ ಪೊರ್ತು ಕಾರ್ಯಕ್ರಮ ಮಲ್ಪನೋಂಡ ಅವು ಆತು ಸುಲಭದ ಕೆಲಸ ಅತ್ತು ಪ್ರಬುದ್ಧರೈನ ಆಡಿಯನ್ಸ್ಗೆ ನಮ್ಮ ಮಲ್ತ ಮಸ್ತ್ ಕಾರ್ಯಕ್ರಮ ಅವು ನಮ್ಮ ಒಂಜಿ ಬೇತೆ ರೀತಿ ವಿದ್ಯಾರ್ಥಿಲ ಆಸಕ್ತಿ ಹಿಡ್ಕೊಳ್ದೇರು ಸಾಂಸ್ಕೃತಿಕ ವಿದ್ಯಾರ್ಥಿಗಳಿಗೆ ಎಂಕಲ ಸಾಂಸ್ಕೃತಿಕ ಸಂಘದ ಪರವಾದಿ ಧನ್ಯವಾದ ಅರ್ಪಿಸುವಂದಲ್ಲೇ ಎಲ್ಲ ವಿದ್ಯಾರ್ಥಿಗಳು ದಯವಿಟ್ಟು ಅಟೆಂಡೆನ್ಸ್ ರಿಜಿಸ್ಟ್ರಲ್ಲಿ ನಿಮ್ಮ ಹೆಸರು ಮತ್ತು ಕ್ಲಾಸನ್ನು ಬರೆದು ಹೋಗಿ ಕೊನೆಯವರೆಗಿದ್ದ ವಿದ್ಯಾರ್ಥಿಗಳು ಇಲ್ಲಿ ಶೀಟ್ ಇದೆ ಸಬ್ಮಿಟ್ ಮಾಡ್ತೇವೆ ಆ ಒಂದು ಹೆಸರು ಬರೆದು ಹೋಗಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಸಂಸ್ಥೆಯ ಹಿರಿಯ ವಿದ್ಯಾರ್ಥಿ ಮತ್ತು ಹಿತೈಷಿ ಮತ್ತು ಮಾರ್ಗದರ್ಶಕರಾದ ಪೊನ್ನಪ್ಪ ಸರ್ ಸಂಪೂರ್ಣವಾಗಿ ಇದ್ದರು. ಪೊನ್ನಪ್ಪ ಸರ್ ಇವರಿಗೆ ಕಾರ್ಯಕ್ರಮದ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಎಲ್ಲರಿಗೂ ಮತ್ತೊಮ್ಮೆ ಶುಭಾಶಯವನ್ನು ಅರ್ಪಿಸಿ ವಿರಮಿಸುತ್ತಿದ್ದೇವೆ. ವಂದನೆಗಳು. ಆಗಮಿಸಿದಂಥ ಅತಿಥಿಗಳಲ್ಲಿ ಒಂದು ವಿನಂತಿ. ಸೋಮವಾರ 18 ತಾರೀಕಿಗೆ 3:30 ಗಂಟೆಯಿಂದ ಪಟ್ಲ ಸತೀಶ್ ಶೆಟ್ಟಿ ಅವರ ನಿರ್ದೇಶನದಲ್ಲಿ ಒಂದು ಯಕ್ಷಗಾನ ಪ್ರದರ್ಶನ ಇದೆ. ಇಲ್ಲಿ ಪೂವರಿಯ ಸಂಪಾದಕರು ಇದ್ದಾರೆ. ದಯವಿಟ್ಟು ಯಕ್ಷಗಾನ ಪ್ರದರ್ಶನಕ್ಕೆ ಆಗಮಿಸಬೇಕು ಅಂತ ಸಂಸ್ಥೆಯ ಪರವಾಗಿ ವಿನಂತಿಸ್ತಾ ಇದ್ದೇನೆ. 3 ಗಂಟೆಯಿಂದ ಹರಿಣಾಕ್ಷಿ ಮ್ಯಾಮ್ ಕೂಡ ಅದರಲ್ಲಿ ಇದ್ದಾರೆ ಸಂಘಟನೆಯಲ್ಲಿ. ವಿದ್ಯಾರ್ಥಿಗಳು ಅಟೆಂಡೆನ್ಸ್ ಹೆಸರು